LOL, haha, laugh out loud. Bale teli pale, scream and shout. Wait, no, Priyas only. What a comedy. ಮಾತಾಡನಕ್ಲೆಗ್ಲ ಅಕ್ಕನಕ್ಲೆಗ್ಲ ಅಮ್ಮನಕ್ಲೆಗ್ಲ ಆಂಟಿನಕ್ಲೆಗ್ಲ ಅಂಕಲ್ನಕ್ಲೆಗ್ಲ ಅಜ್ಜನಕ್ಲೆಗ್ಲ ಅಜ್ಜಿನಕ್ಲೆಗ್ಲ ಮಲ್ಲ ನಮಸ್ಕಾರ. ಈಗ ಮಾತಾಡಗ್ಲ ನಮ್ಮ ಟಿವಿದ ಅಂಜನೆ ಕರಾವಳಿ ಕರ್ನಾಟಕದ number one reality show, that is Kane Properties ಬಲೆ ತಿಳಿಪಾಲೆ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾನಂಚಿನ ಸ್ವಾಗತ. ನಮ್ಮ ತುಳುನಾಡು ಪುನಂಚಿನ ಅವೇತೋ ಕಲಾವಿದರಿಗೆ ಬೊಲ್ಪದ ಸಾಧಿನ ಕೊರ್ಪುನಂಚಿನ, ಐತ ಒಟ್ಟುಗು ತುಳುವೆರೆಗೆ ತೆಲಿಕೆದ ತಮ್ಮನ ಕೊರ್ಪುನಂಚಿನ ಮಲ್ಲ ವೇದಿಕೆ ಅವೇ ಖೇನ್ ಪ್ರಾಪರ್ಟೀಸ್ ಬಲೆ ತಿಳಿಪಾಲೆ ಎಸ್ ಎಲ್ ಮೂಜಿ. ಈ ಪೊರ್ತಾನಗ ಪ್ರತಿ ಇಲ್ಲಡ್ಲ ಟಿವಿದ ಎದುರು ತುಳುವೆರು ಮಾತ ಕುಲ್ಲುದು ಕಾತೊಂದುಪ್ಪೇರು. ಇನಿ ಏರು ಬತ್ತದು, ವಾನಮನೆ ನಮ್ಮನ್ನು ತಿಳಿಪಾವೇರು ಪನ್ಪುನಂಚಿನ ಮಲ್ಲ ಪ್ರಶ್ನೆ ಬತ್ತೊಂದು ಮಾತಾಡಲ ಕಾತು ಕುಲ್ಲುದಾರೆ. ಖಂಡಿತವಾದ್ಲ ಇತ್ತ ಬರ್ಪುನಂಚಿನ ಒಂಜಿ ಕಲಾವಿದನ ಬಗ್ಗೆ ಪಣ್ಣಿನ ದಾಂಡ ಆರ್ ಏತು ತೆಲ್ಪಾವೇರು ನಿಕ್ಲೆ ಗೊತ್ತಾವು. ಅಣ್ಣ, ಐಕ್ ತುಂಬು ಈ ವೇದಿಕೆ ನಿರ್ಮಾಣ ಆವಡ್ದಾಂಡ ನಮಕ್ ಸಹಕಾರ ಮಂತಿನ ನೆಂಪು ಮನ್ಪುನಂಚಿನ ಒಂಜಿ ಪೊರ್ತು. ಸುರುಕಾದ Kane Properties, Citadel Developers, Mata Builders and Developers, A K Builders and Developers, ಅಂಚನೆ ಅರುಣ ಮಸಾಲಾಸ್, ಅಂಚನೆ Sun Premium Refined Sunflower Oil ಮೆಕ್ಲೆಗೆ ಉಡಲ್ ದಿಂಜಿನ ಸೊಲ್ಮೆನ್ ಸಂದ ಒಂದಿಲ್ಲ. ಅಂಚನೆ ಒಂಜಿ ಕೂಟ ಆವಡು ನಾಂಡ ಐಕೆ ಕಾರಣೀಭೂತರು ರಡ್ಡು ಜನ ಉಲ್ಲೆರು. ಸುರುಕಾದ ನಮ್ಮ ತುಳುನಾಡದ ಸೂಪರ್ ಸ್ಟಾರ್ ಬೇತೆ ಇರ್ಲತ್ತ ನಮ್ಮ ಮೋಕೆದ ವಿಜಯನಾಥ್ ವಿಠಲ್ ಶೆಟ್ರು. ಜೊರಾಯನ ದಾಟಿ ಕೊರ್ಲೆ, ಪ್ಲೀಸ್ welcome Vijayanath Vithal Shetty. ಅಂಚನೆ ನಮ್ಮ ಟಿವಿದ ಗುರುಕಾರ ಅಂಚಿನ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ನ ನಮ್ಮೊಟ್ಟು ಗುಲ್ಲೆರು. ಜೊರಾಯನ ದಾಟಿ ಕೊರ್ಲೆ, ಅರೆಲ್ಲ ಈ ಒಂದು ಕಾರ್ಯಕ್ರಮಕ್ಕೆ ಎದುಕೊಳ್ಳೆ. ಅಂಚನೆ ಈ ವೇದಿಕೆ ಅವೇತೋ ಕಲಾವಿದನಕ್ಲೆಗ್ ಒಂಜಿ ಸಾದಿ ಕೊರ್ತುನು, ಒಂಜಿ ಹೊಸ ಬದುಕು ಕೊರ್ತುನು. ಐಟ್ ಮಂಜು ರೈ ಮೂಳೂರು ಪನ್ಪುನಂಚಿನ ಒಂಜಿ ಮಹಾನ್ ಕಲಾವಿದೆಲ ಒರಿಯೇಂದು ಪನೊಲಿ. ಈ ವೇದಿಕೆಗೆ ಬತ್ತಿ ಬೊಕ್ಕ ಅವೇತೋ ತುಳು ಸಿನಿಮಾಡ್ ಅಭಿನಯ ಮಲ್ತೇರು, ಅರ್ನ ಚಾತುರ್ಪುನು ತೋಜಾಯರು. ಅರಿತ ಒಂಜಿ ಹೊಸ ತಂಡದೊಟ್ಟುಗ್ ಬರೊಂದುಲ್ಲೆರು. ಸಮರ ಸಾರಥಿ ಪನ್ಪುನಂಚಿನ ಒಂಜಿ ತಂಡದ ಸಾರಥಿಯನ್ನು ವಹಿಸಿದು ನಿಕ್ಲೆನ್ ತಿಲ್ವಾರ ಬರೊಂದುಲ್ಲೆರು. ಜೊರಾಯನ ದಾಟಿ ಕೊರ್ಲೆ ಅಂಡ್ ಪ್ಲೀಸ್ welcome ಸಮರ ಸಾರಥಿ. ಬಂಗಾರ ಬಂಗಾರ ಈ ಬದುಕು ಬಂಗಾರ, ನರಳುವುದು ಮರಳುವುದು ಸಂಸಾರ. ಹಲೋ, ಹಾಯ್ ಸುಷ್ಮಾ. ಓಲದೆ ಸುಷ್ಮಾ, ಯಾನ್ ಇಲ್ಲಡುಲ್ಲದೆ ಸುಷ್ಮಾ, ಯಾನೊಂಚೂರು ಪ್ರಾಬ್ಲಮ್ ಡುಲ್ಲದೆ ಅಂದದೆ. ಕೋಡೂರಿ ಬಸ್ ಸ್ಟ್ಯಾಂಡ್ ಅಲ್ಪ ನಮಾನಿದ್ದುದು ಮೂಸೊಂದಿತ್ತೇತ ಅಂದು ಆಯಿಂಗ್ ಕಾಲ್ ಮಲ್ತದು ಇಲ್ಲದ ಬರ್ಪಿ ಬಂತಿದೆ. ಪೊಣ್ಣಾದ್ ಬುಟ್ರೆ ಬಲ್ಲಿದೆ, ಪೊಣ್ಣಾದ್ ಬುಟ್ಟುಂಡಲ ಮಲ್ಲೆಜ್ಜಿ ನಮ್ಮಲಿಕ ಪೊರ್ಲ ಅವರ ಬಲ್ಲೆತ್ತದೆ. ಊರುಂಡದಿಂಕು ಮಾತು ತಿಂತಿದ್ದು ದಕ್ಕಗಿಂದ ಆಪುಂಡೆ ಆಯ್ ಉಂಡತ. ಇದರ ಏರ್ಲ ಲವ್ ಪ್ರಪೋಸ್ ಮಲ್ಪನ್ಲೆಕ ಡಿಫ್ರೆಂಟ್ ಅದು ಲವ್ ಪ್ರಪೋಸ್ ಮಲ್ಪಬೇಕಿದೆ. ಆಯ್ಕ್ ಬುದ್ಧಿ ಕಲ್ಪಾವಡ್ ಬಂದು ಯಾನ್ ಆಯನ್ ಇಲ್ಲಗ್ ಬರ್ರೆ ಬಂತೆ. ಇಲ್ಲಡಿ ಏರ್ಲ ಇಜ್ಜಿರ್ ಬಂದು ಸುಳ್ಳು ಬಂತೆ. ಇಲ್ಲಡಿ ನಾ ಅಜ್ಜಿ ಉಲ್ಲೇತಿ. ಸುಷ್ಮಾ, ಇಲ್ಲಿದ್ದು ಕಾಲಿಂಗ್ ಬೆಲ್ಲ ಉಂಟು, ಯಾನಿಕ್ ಬೊಕ್ಕ ಮಲ್ಪೆ. ಓಕೆ, ಬಾಯ್. ಇಲ್ಲದ ಬಾಕಿಲ್ ಕೆತ್ತುಂಡು, ಉಲೈ ಬರೋಲಿ. ಮಂಜುಳಾ ಮಂಜುಳಾ ಮಂಜುಳಾ, ಯಾನ್ ನಿನ್ನ ಏಪರ್ದು ಬೊಕ್ಕ ತುಯ್ಯೆ ಮಂಜುಳಾ. ಆನಿಯೆ ಪ್ರೀತಿ ಪನ್ಪುನ ಬೀಜ, ಆ ಬೀಜನ ಬಿತ್ತಿಯ ಮಂಜುಳಾ. ಆ ಬೀಜ ನೀ ಮಲ್ಲ ಮರ ಆತನು ಮಂಜುಳಾ, ಮಲ್ಲ ಮರ ಆತನು. ಐದಾಪನ ಪೂ ಚು ಚುಕ್ಕು ಬುಕ್ಕು ಬುಕ್ಕು ಬುರ ಈ ಅವಳದ ಆಸೆ ಮಂಜುಳಾ. ನಾ ಪ್ರೀತಿ ಪ್ರೇಮ ಪ್ಯಾರ್ ಇಷ್ಕ್ ಮೊಹಬ್ಬತ್ ಉಂದು ಮಾತ ಇಷ್ಟ ಆಪುಜಿ. ಅವೇರ್ ಲಾಸ್ಟ್ ಮುಮ್ಮದ್? ಮೊಹಮ್ಮದ್ ಅತ್ಯ. ಆ. ಮೊಹಬ್ಬತ್. ಓ ಮೊಹಬ್ಬತ್. ತುಲ ಹೆಂಗೊತ್ತುಜಿ ಮಂಜುಳಾ, ಹೆಂಗೊತ್ತುಜಿ ತುಲಾ ಎಂಕುಂಜಿ ತುಲ ಮರಳು ಕಟ್ಟರ ಬಲ್ಲಿ, ಮರಳು ಕಟ್ಟರ ಬಲ್ಲಿ ಎಂಡ ಯಾನ್ ಈತ ಪೂರ ಪ್ರೀತಿ ಎನ್ನ ಮನಸ್ಸು ಪೂರ ದಾದ ಪೂರ ಬರ್ಪುಂಡ ಐನು ಪೂರ ನೆಟ್ಟು ಪರಡಾದೆ. ಆ, ಒಂಜಿ ವೇಳೆ ನಿನ್ನ ತೂದು ಎನ್ನ ಪ್ರೀತಿನ ಸ್ವೀಕಾರ ಮಲ್ಪೊಂದಿತ್ತಿನ ಈ ಪುಷ್ಪನು ನಿನ್ನ ತರಕಿದೀಲ್ಲ. ಒಂಜಿ ವೇಳೆ ಎನ್ನ ಪ್ರೀತಿ ನಿರಾಕರಣೆ ಮಲ್ಪೊಂದಿತ್ತಿನ ಎನ್ನ ಈ ಪುಷ್ಪನು ಎನ್ನ ಪುನೊಕ್ಕುದಿಲ್ಲ. ನಿರ್ಧಾರ ನಿಕ್ಕ ಮುಟ್ಟ ಮಂಜುಳಾ, ನಿರ್ಧಾರ ನಿಕ್ಕ ಮುಟ್ಟ. ಚೆಂಡು ನಿನ್ನ ಕಾರ ಕಾಯ್ತಲುಂಡು, ಚಿಲ್ವನ ಬುಡ್ಪನೆ ಹೆಂಗೊತ್ತು ಚಿಲ್ಲಿನೇನಾ? ಒಂಜಿ ಚಾನ್ಸ್ ಲೈಕ್ ಒಂಜಿ ಚಾನ್ಸ್ ಕೊರ, ಒಂದು ನನ್ನ ನಾಟಕನ? ಅಂಚತ್ತೆ. ಎನ್ನ ಫೇಸ್ಬುಕ್ ವರ ಓಪನ್ ಮಂತುಲ ಏತು ಪೊಣ್ಣುನು ರಿಕ್ವೆಸ್ಟ್ ಕಡಪುಡೇರು ನಿಕ್ಕಂಜಿ ಕಡಪುಡ್ರೆ ಆಪುಜಾ ನಿನ್ನೆಂಚಿನ ಗೋಪು ಕಾಪೆಗ ತುಲಾ ಮರಳು ಕಟ್ಟೋಚಿ ಮರಳು ಕಟ್ಟೋಚಿ ತುಲಾ ಒಂಜಿ ವೇಳೆ ಎನ್ನ ಪ್ರೀತಿ ನೀ ನಿರಾಕರಣೆ ಮಲ್ತ ನಿಂತಿನ ಎಲ್ಲೆ ಪೇಪರ್ ಬಯ್ಯದ ಪೇಪರ್ ರೈಟ್ ನೆಟ್ ಪೂರ ಸುದ್ದಿಯಾವು ಎಂಚ ಸುದ್ದಿಯಾವು ಎಲ್ಲೆ ನಮ್ಮ ಟಿವಿ 7 ಗಂಟೆಗೆ ಆ ಸೋಮಶೇಖರ ಮಲ್ಲ ವಾಯಿಸಿರು ಬನ್ನಿ ದಾದಾ ಈತ ಯಾರು ಗೊತ್ತೇ ಈತನಿಗೆ ಸುಂದರವೇ ಶಾಪವಾಯಿತೆ ಯಬ್ಬಾ ಸುಂದರ ಮರಳು ಕಟ್ಟೋಚಿ ಕೂಡ ನಿನ್ನ ಆಮೇಟು ಕೂಡ ನಿನ್ನ ಫೋಟೋ ಮಾಡಿ ಎಂಚ ಪಾಡೆ ಈಕೆ ಯಾರು ಗೊತ್ತೇ ಈತನ ಸಾವಿಗೆ ಕಾರಣನಾದ ಕೂಡ ರೌಂಡ್ ಒಂಜಿ ಕೆಂಪುದ ಒಂಜಿ ರೌಂಡ್ ಬಾರ್ದು ಬಾಣದ ಗುರುತು ಬಾರ್ದು ಈತನ ಸಾವಿಗೆ ಕಾರಣರಾದ ಮಾಯಂಗಿನಿ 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 ಕಾಂಗೆದ್ದು ಬಯ್ಯ ಉಂಟ ಉರ್ದುವೇರು ಬಾರ್ದು ಎಂಕು ಗೊತ್ತುಜಿ ಮಂಜುಳಾ ಚೆಂಡು ಚಿಲ್ಲಿ ಆತ ಗೊತ್ತುಜಿ ಮಂಜುಳಾ ತುಲಾ ಎಲ್ಲ ಎಂಕ್ ಏನೋ ದೂರ ಬಲ್ಲಿ ಇಲ್ಲ ಪುಷ್ಪವನ್ನು ಈತ ಮರಳು ಕಟ್ಟದ ಹೆಂಗ್ ಗೊತ್ತುಜಿ ಎಲ್ಲ ಸೋಮಶೇಖರನ ವಾಯಿಸಿಡು ಈತ ಯಾರು ಗೊತ್ತೇ ಈಕೆ ಈಕೆ ಪೋಯ ಅನಸಿನು ಪೋ ಪೋಯ ಅರ್ಧ ಗಂಟೆ ಪಂಡ ಪಂಡ ಇನ್ನು ಹೆಂಗ್ ಗೊತ್ತುಜಿ Everybody listen to samba, bamba, rumba, tumba, tumba. Everybody grooving, shaking, moving, becoming naughty. Everybody going, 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 going. Everybody time to move on in life and just party. Everybody listen to samba, bamba, rumba, tumba, tumba. Everybody grooving, shaking. ಅಯ್ಯೋ ದೇವಾ ಅಯ್ಯೋ ದೇವಾ ಅಚ್ಚನ ಗಾಳಿ ಪೋಂಡು ಗಾಳಿ ಪೋಂಡು ಗಾಳಿ ಪೋಂಡು ಅಪ್ಪ ದೇವ ಸಾಕು ದೊಡ್ಡ ಹೊರ ಪೋಯಿನ ಜೀವ ಬತ್ತಿಲೆ ಕಾಂಡುದೆ ಅಜ್ಜಿ ಒಂದು ನಿಮಿಷ ದಾದದೆ ಚೂರ್ ಪಿರ ತಿರ್ಗಲೇ ಹೌದಾದದೆ ಉಪ್ಪಿ ನೀರು ಮುಟ್ಟಾಯ್ನ ಗಾಳಿ ಲೀಕೇಜ್ ಉಂಡತು ಇನಿ ಇತ್ತ ಗಾಳಿ ಲೀಕೇಜ್ ಉಂಡತು ಇನ ದದಪ್ಪ ಸರಿ ತುಲ ಸರಿ ಲೀಕೇಜ್ ಉಂಡತುಲ ಇತ್ತ ಲೀಕೇಜ್ ಉಂಡು ಗುಲ್ಲೆ ಬತ್ತಲು ವಾ ದ್ಯಾವ ఒక ಒಂದು ಕಂತುಂಡ ಲೀಕೇಜ್ ಅಂದೆ ಕುಲ್ವ ಕೂಡ ಚೀಟಲ ಉಂಡು ಒಂದು ದಾದ ಚೀಟಿದೆ ಅಜ್ಜಿ ಅವು ಮರ್ತದ ಚೀಟಿ ಲಕ್ಕದೆ ಕುದುರೆ ಮಾರ್ದದ ಚೀಟು ಪುಂಡಿದ ಚೀಟು ಒಂದು ಹೆಂಗ್ ಗೊತ್ತಾ ಪೂಜಾ ಅಜ್ಜಿ ಐತೆನೆದಾಲ ತಪ್ಪಿಜ್ಜಿ ನಿನ್ನ ತಪ್ಪಿತ್ತು ಮಲ್ಲೆಜ್ಜಿ ತಾಯಿ ದೊಡ್ಡ ನಿನ್ನ ತಪ್ಪು ಮಲ್ಪುಣ ನೀ ಪ್ರಾಯತ್ತ ಏರು ಕೊಡ್ತೀನಿ ಏರ್ದೆ ಚೀಟು ಅಜ್ಜಿ ಕೈತಲ್ದ ಹೋಟೆಲ್ ಉಂಡತಿ ಅಂದೆ ಆರ್ನ ಮಗೆ ಕೊಡ್ತುನು ಓ ದೇವರೇ ಜಾಯ ಕೊಡ್ತೀನಾ ಹಾಗೆ ನೀ ಕೊರ್ಪುಡ ಹೆಂಗ್ ಕೊಡ್ತೋಲೆತ್ತ ತಾತ ದೊಡ್ಡ ಎಂಜಿನದೇ ಆಯನ ಅಮ್ಮನೆ ತುಂಬ ಏತ್ ಕೊರೋಂತೆ ಗೊತ್ತುಂಡ ತಾತಿ ಅವೇ ಚೀಟು ఆయన పర చీతి మన బొస చీతి ఒకదాద మంతేదే ಅಜ್ಜಿ ಬೊಕ್ಕ ಕವನ ಬರೆದಿದ್ ಪೋತೈಟು ಹಾ ಎಂಜಿನದೇ ನಿಗಲ ಎಂಜಿನ ಲವ್ದೇ ಯಾಂತು ಅಂದಿನ ಲವ್ ಎಂಚೆಂಚಿನ ಮತ ಲವ್ ಮಾಲ್ತು ಬಿಡ್ತಾ ಗೊತ್ತುಂಡ ಅಂದೆ ಓ ದೇವರೇ ಪೂರ ಸೈತ್ ಹೋತ ಮಾರಿಲು ಬೊಕ್ಕ ಬಂತೆ ಕವನ ಕವನ ಬರೆದಿದ್ ಪೋತೆ ತುಕ ಕವನ ಓದು ಓ ಬಾನಿಂದ ಜಾರಿ ಬಂದ ನಾಗಕಣ್ಣೆಯೇ ಓ ಬಾನಿನಿಂದ ಜಾರಿ ಬಂದ ನಾಗಕನ್ಯೆಯೇ ನಿನಗೆ ನಾನು ಏನೆಂದು ಹೆಸರಿಡಲಿ ಆಹಾ ನಿನ್ನನ್ನು ನೋಡಿದಾಗ ನನಗೆ ಕಚಕ್ಕುಳಿ ಕಚಕುಲಿ ನಮ್ಮಿಬ್ಬರ ಪ್ರೀತಿಯನ್ನು ನೋಡಿದಾಗ ಕೆಲವರಿಗೆ ಪುಳಿ ಪುಳಿ ಪುಲಿ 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 ಓ ನಾಗಕಣ್ಣೆಯೇ ನೀನೆಷ್ಟು ಬಿಳಿ ಬಿಳಿ ಆಗ ಆ ನಮನಿ ಬರೆ ಪುನಗ ಆಗ ಈ ನಮನಿ ಬರೆ ತೊಲೆತ್ತ ಇಂಚ ಇತ್ತ ನಿನ್ನ ಪುದರ್ ಮಂಜುಳ ಹಾ. ಓ ಎನ್ನ ಮಂಜುಳ ಓ ಎನ್ನ ಮಂಜುಳಾ ಪೆಪ್ಪರ್ ಮಿಠಾಯಿ ಜುಂಬುಲ ಪೆಪ್ಪರ್ ಮಿಠಾಯಿ ಪೂತ ನಮ್ಮುಲ ಅಗೇಲು ಬಲಸುಲ ಕೈ ಮುಖ್ಯರೆ ನಾನು ಲೆಪ್ಪುಲ ನೀರ್ ದೋಸೆಲ ಕೋರಿ ಸುಕ್ಕಲ ಎನ್ನ ಪಂಜಿ ದಿಂಜಾಲ ಮಂಜುಳ ಆನ ಮುಂದೆ ಕವನ ಬರುತ್ತ ಬೊಕ್ಕ ತಾತ ಬಂತಿದ್ಯಪ್ಪ ಅಜ್ಜಿ ಅರ್ಧ ಗಂಟೆಯಲ್ಲಿ ನಿನ್ನ ನಿರ್ಧಾರವನ್ನು ತಿಳಿಸಿ ಬಂತೆ ಓ ದೇವ ಚೆಂಡು ತಾರ ಕೈತಲ್ ದೀತೆ ದೊಂಕುವನ ಬುಡ್ಪನ ಬಂದು ಪೋತೆ ತಾತಿ ದೊಂಕಿನಿ ಚೆಂಡು ದೊಂಕಿನಿ ఒక నిన్న కారం ఉదయం చెండు తినే యాంబుడు పెట్టది ఇప్పుడు ఫోన్ మల్పరవంతేనా ಹಾ, ಹಾ. మనీ పోచి హైరు ಅಜ್ಜಿ ತಾತಿ ಮೊಬೈಲ್ ಎತ್ತಿನ ಪಾತೆರಲ್ಲಿ ಹಾ. ತಾತಿ ದೊಡ್ಡ లాక్ ఎత్తిన తుక నంబర్ వందే 9845 01465 and ಅಜ್ಜಿ నిన్న తిగలాటనా ಹಾ ఆ నమ్ని వంట ఎంకన్నా చెప్పునది ತುಳಿಚಿರು ರಿಂಗಮ್ ರಿಂಗಮ್ದು. ಮೋಸ ಮಾಡಲೆಂದೆ ನೀನು ಬಂದೆಯ, ಪ್ರೀತಿ ಹೆಸರ ಹೇಳಿ ಎದುರು ನಿಂತೆಯ, ನಕ್ಕ ಹಾಗೆ ನಟನೆ ಮಾಡಿ ಕಾದೆಯ, ನಗುವ ಸದ್ದಿನ. ಹಲೋ ಬಾಬಾ, ಎಂಕ್ ಗೊತ್ತಾಂಡು ಬಾಬಾ, ಎಂಕ್ ಫೋನ್ ಮಲ್ಪರ್ ನಿಂಗೆ ಗೊತ್ತಿತ್ತು. ಐಕಾನ್ ಬಿದೈಬೋದು ಕುಲ್ಲದಿತ್ತೆ ಕುಲ್ಲದಿತ್ತೆ ಬಾಬಾ. ಎಂಕ್ ಗೊತ್ತು ನೀರನ್ನ ಲವ್ ಮಲ್ಪರಂದು. ಚಿನ್ನ ಬಂಗಾರು ಚಿನ್ನ. ಹಲೋ ಬಾಬಾ, ನಾನೇ ಪಾಚೇರಿ ಬಾಬಾ, ಇರ್ನ ಕೈತಲೆ ಇರ್ನ ಮೂಜಿಗೆ ಬಾಬಾ. ಹಲೋ ಬಾಬಾ, ಬಾಬಾ ಚೇಚರಿ. ಓ ಎಂಚ ಬಾಬಾ ಚೇಚರಿ. ಬಾಬಾ ಚೇಚಿದಿದ್ದೀರಿ. ಒಕ್ಕ ಈರ್ತಿತ್ತ ಪೂತ ಮಿತ್ತು ಕೂಚಿದ್ದೀರಿ. ಬಾಬಾ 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 ಬಾಬಾ, ಇರೆಂಗ್ ಇರೆಂಗ್ ಕೊಂಜಿ ಇರೆನ್ ತೂಪುನೇರ್ ದುಮ್ಮೊಂಜಿ ಎಂಕೊಂಜಿ ಉಮ್ಮ ಕೊಲ್ಲೆ ಬಾಬಾ. ಛೀ ಬಾಬಾ, ನಾಚಿಕೆ ಆಪುಂಡು. ಸುರು ಸುರುಕು ಪೂರ ನಾಚಿಗೆನೆ, ಬೊಕ್ಕ ಪೂರ ಗೊತ್ತೇ ಆಪುಜಿ. ಒಂಜಿ ಒಂಜಿ ನಾಚಿಗೆನೆ, ಒಂಜಿ ಕೊಲ್ಲೆ. ಯಾನ್ ಕಣ್ಣು ಮುಚ್ಚೆ ಬಾಬಾ. ಕಣ್ಣು ಮುಚ್ಚಲೆ. ಕೊಲ್ಲೆ ಕೊಲ್ಲೆ ಬಾಬಾ, ಒಂಜಿ ಉಮ್ಮ ಕೊರ್ಪೆ? ಕೊಲ್ಲೆ. ಆ, ಕೊರ್ಪೆ? ಆ, ಕೊಲ್ಲೆ. ಆಹಾ. ಬಿಕ್ಕಿಯ ಮಗ, ಓ ಬಿಲಿಯೇ. ಆ? ದಾನ ಬೈದಿನ ದಾನ ಬೇ. ಯಾರಿದ್ದ ದಾಯ್ ಬೈದಿನಿ ಗೊತ್ತಾಯ್ತು. ದಾನ ಬೈದಿನ ಯಾನಲ್ಡ ಡಿಸ್ಕಸ್ ಮಲ್ಪೆರ ಬೈದಿನಿ. ಓ ಮಗ್ಗ, ಇತ ಈ ಅನ್ನ ಪುಲ್ಲಿಡ ಖುಸ್ ಖುಸ್ ಮಲ್ಪರ ಬೈದ. ಮುಸ್ಕು ಮುಸ್ಕು ಅತ್ತಿಯೇ ಕರ್ಮ. ಹಾ. ಪಾಠದ ವಿಷಯದ ಬಗ್ಗೆ ಡಿಸ್ಕಸ್ ಮಲ್ಪೆರ ಬೈದಿನಿ ದೊಡ್ಡ. ನೀನ್ ದಾದವನ್ ಬರ್ ದೊಡ್ಡ. ಹಾ. ಎಕಡೊರೆ ಹಣ್ಣು ಬತ್ತಿತ್ತೆ. ಎಕಡೋರಿ ಬೈದನ? ಎಕಡೊರ ಬತ್ತಿತ್ತೆ ಈರಿಜ್ಜಾಂಡು. ಯಾನೊಂಚೂರು ಬಿಸಿ ಇತ್ತೆ ಮೇ. ಆ ಫೋನ್ಡೆ. ಅತ್ತತ್ತು ತಂಡಾಸಿಡು. ಅಪ್ಪಾಗ ಒಂಜಿ ತಂಡಸುಡು ಒಂಜಿ ಬಿಸಿಯಾ? ಅವು ಕುಲ್ಲುದು ಬುಕ್ಕು ನಾವು ಬಿಸಿ ಅತ್ತ. ದೇವ್ರೆ. ಎನ್ನ ಬಂಗ ಎಂಕೆ ಗೊತ್ತು. ಆ. ಅವ ಪುಟ್ಟುದು ಈತು ಮಲ್ಲಾಂಡಲ ಇಂಚಿನ ಬಂಗ ಇದ ಮುಟ್ಟ ತಿಂತು ಜಪ್ಪ ಜಾವ. ಅಂದ. ಬಾರಿ ಮಲ್ಲ ಸೀಕ್ ಬೈದಿನ ಮೇ. ಅಂದ. ನಂದು. ದಾದಾಂಡು. ಬಿದಾಯ್ ಬೋಪುಜಿ. ಇರೇ ಉಲೈ ಪೋತೊಲೆತ್ತ. ಅಂಚತ್ತ ಮೇ. ಆ. ಎಂಗ್ ತಂಡಾಸು ಬೋಪುಜಿ. ಇಬ್ಬಿ ವಾ ಹುರ್ತಿಯಲ್ಲಿ ಪರಬು ಮಾರ್ರೆ. ತಂಡಾಸು ಬೋಪುಜಿಂದ ಮಂಡೆ ಚನ ಒಂಚೂರು ಕುಲ್ಲದು ಟ್ರೈ ಮಲ್ಪೊಡಿ. ಮರ್ಲ ಮೆನಿಕ್. ಆ. ಫ್ರೈ ಮಾಲ್ ಬರಿಂಜಿ ನಾವು ಬಂಗುಡೇನ. ಎಂಚಿನ ಪೆದಂಬ ಮಾರ್ರೆ, ಐನೋಲ್ಲ ಫ್ರೈ ಮಲ್ಪೆರ ಆಪುಂಡ? ಒಂಜಿ ವೇಳೆ ಎಣ್ಣೆಗ್ ಬುಂಡ ಮಿಸಿ ಮಿಸಿ ಮಿತಿ ಮಿತ್ತು ಬರ ವಾ ಕರ್ಮ ಇರ್ನ. ಎಂಜಿನ ಬೇ? ಅಂಚ ಅಂಚ ಇರುತ್ತೆ ದೂರ ಬಿದ್ದಾಡ್ನಿ. ಯಾನ್ ಏತ್ ಕುಲ್ಲಿಯ ಗೊತ್ತಾ? ಪ್ರಯತ್ನ ಬತ್ತಿದ್ದಾರೆ ಇಲ್ಲಿ ಕುಲ್ಲದು ಐನು ಪ್ರಯತ್ನ ಬರೋಡು. ಎಂಚ ಪ್ರಯತ್ನ ಬರೋಡು? ಇಂಚ ಕುಲ್ಲದು ಹಬ್ಬಲ್ಲ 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 ಬಲ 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 ಬಲ. ಕುಲ್ಯ ಕುಲ್ಯ ಕುಲ್ಯ. ಹಾ. ಅರ್ಧ ಗಂಟೆ ಕುಲ್ಯ. ಅರ್ಧ ಗಂಟೆ ಕುಲ್ಯಾರೆ. ಅರ್ಧ ಗಂಟೆ ಕುಲ್ಲುದು ಅದೇ ನೀ ಪಿರ ಬಿಜಿರ್ದು ತೂಪೆ. ಎಂಚ ಪೋತುಂಡೆ? ಎನ್ಮೆದ ಏಳು ಭಾಗದ ಆತು ಪೋತು. ಛೀ, ನರಕ. ಓ, ಏನದಿ ಸೀ ನರಕ ನಿಕ್ಕೆ ಅಮೃತ ಓಪಿನ. ಅಂಚ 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 ಮಂಡೆ ಬೆಚ್ಚೋಡು ಸಿರಾಪು ಕಣ ಕನ್ಪಿದಾಡ್ನಿ. ಓ ಕಡೆ ಮರ್ದಗ ಬಿದ್ದಾಡಿಯಾರೆ. ಮರ್ತಕ್ಕೆ ಮರಲು പോವೆ. ಬೊಕ್ಕ ಸಿರಾಪು? ಅವು ಬಾರ್ದ ಎಮ್ಮೆಲ್ಲ. ಅಪ್ಪ ಕೊಂಜಿ ವಾ ಪೆದಂಬು ದೊಡ್ಡ ಮಾರ್ರೆ. ನಮ್ಮ ಹಾ. ಏರ್ ಜವನಿಯರು. ಏರೇಗೆ ಎನ್ನ ಗೊತ್ತ ಜಾಯ್ಜಾ? ಏರ್ ನಿಂಗೆ ಅಂದಾಜ ಏರ್ ಮೈ. ಎನ್ನ ಅಂದಾಜ? ಏರ್. ದೊಡ್ಡ ಯಾನು ಹೋಟೆಲ್ ದರ್ನ ಮಗ್ಯಾತಿ. ಏ ನಮ್ಮನ ಹುದಾರ ಇಂಚ ಬೇ. ಎನ್ನ ಅಮ್ಮೇರ ಬುದರ್ ಗೊತ್ತುಜಾ? ಎಂಚ? ಎನ್ನ ಅಮ್ಮೇರ ಬುದರ್ ರಾಜೇಶ್ ಕೃಷ್ಣನ್. ಏ, ಈ ರಾಜೇಶ್ ಕೃಷ್ಣನ್ ಬಗ್ಗೆ ನಮ್ಮ ದೊಡ್ಡಗ ರಾಜೇಶ್ ಕೃಷ್ಣನ್ ಏರೆಂದು ಗೊತ್ತುಂಡೆ? ತಾನೆ ಸನ್ಯ. ಏರು? ಅವ ತಾರೇ ಇದೆ ಪುಣೆ ಅಂತ. ರಾಜೇಶ್ ಕೃಷ್ಣನ್ ತಾರೆ ದೆಪ್ಪುನಾಯನೆ. ಹೋಗಿರ್ಬೆ. ಆರ್ ಎಂಕಲ ದುಂಬುದ ಮಲ್ಲ ಸಿಂಗರ್. ಅಂದ. ಮಲ್ಲ ಸಿಂಗರ್ ನಮಗೆ ಎಂಕ್ ಸಿಂಗರ್ ನಕ್ಲ ಬಾರಿ ಟಚ್ ಉಂಡು. ಹಾ, ಹಾ, ಹಾ. ಅಂಚ ದೂರೋರ್ದು ಗುರುಕಿರಣ್ ಒಂಚೂರು ಸಂಬಂಧ ಇಂಚ. ಹಾ. ಅಂಚ ಸಿಂಗರ್ ನಗರ ಟಚ್ ಉಂಡು. ಹಾ. ಅಂಚ ಅದು ಪುನಃ ಎಂಜಿನ ಗೊತ್ತುಂಡೆ. ಹಾ, ಹಾ. ಎಂಕ್ ಮಂಡೆ ಬಿಚ್ಚ ಮಂಡೆ ಬಿಚ್ಚ ಆತನ. ಅನ್ನಬೆ. ಹಾ. ಬಾರಿ ಶೋಕದ ಪುದಾರ್. ಎನ್ನ ಅಮ್ಮೇರ ಪುದರ್ ಎಂಚುಂಡು? ಎಂಚ? ರಾಜೇಶ್ ಕೃಷ್ಣನ್. ಕೃಷ್ಣ ನಿನ್ನ ಪುದಾರ್ ಎಂಚ? ಎನ್ನ ಪುದರ್ ಕೂಕ್ರಿ. ಎಂಜಿನ ನಾಯ್ದ ಕೂಕುರ? ಹೌದಾನ ನೀನು ಅಮ್ಮೇರಿಗೆ ಆನಮಣಿ ಪುದಾರ್ ದೀದು ನಿಕ್ಕಿಂಚ ದೀತೀರಾ? ಎನ್ನ ಅಮ್ಮೇರ್ ಮಲ್ಲ ಸಿಂಗರ್ ಅತೆ. ಅಂಚ ಆರ್ ಪದ್ಯ ಪಂಡದು ರೈಸೋಡು ಪಂಡದು ಅರ್ನ ಪುದರ್ ರಾಜೇಶ್ ಕೃಷ್ಣನ್. ಯಾನ್ ಪದ್ಯ ಪಂಡ ರೈಸರ ಬಲ್ಲಿಂದ ಕೂಕ್ರಿ ಎಂಕ್ ಪಂಡ ಉಂಡತೆ. ಎಂಕ್ ಎನ್ನ ಪುದರ್ ಒಂಚೂರು ಬೇಜಾರುಂಡಿ. ನಿಕ್ಕಿತ ನಿಕ್ಕಿತ ನಿನ್ನ ಪುದಾರ್ ನಿಕ್ ಬೇಜಾರುಂಡ? ದೊಡ್ಡ ಬೇಜಾರು. ಈ ದಾಲ ಬೇಜಾರ್ ಮಲ್ಪೊಚ್ಚಿ. ಹಾ. ನಿಕ್ಕು ಮುಟ್ಟಿ ನಾನು ಬಾಲೆ ಬಾರ್ ಸೋಕದ ಪುದಾರ್ ದೀಲ. ಎಂಚ ಅಂದೆ? ನಕ್ಕುರಿ. ಎಂಚಿನ ಪೆದಂಬು ದೊಡ್ಡ ಮಾರ್ರೆ, ಈ ತಲೆ ಎಂಕ್ಲೆ ಮಕರನ್ ಮೋರ್ಚೆ. ಅವು ಎಂಚ? ಮಕರನ್ ಮುನಿ. ಹಾ. ಎನ್ನ ಪುದರ್ ಎಂಚೆ? ಎನ್ನ ಪುದಾರ್ ಜಾಪು. ಎಂಜಿನ ತೆಲ್ಪಿನ? ಜಾಕು ಎಂಜಿನ ಬಸ್ the tyre puncture ಆತ. ಏಯ್. ಬೊಕ ಜಾಕು ಒಂಜಿ ಪುದರೆ ಎನ್ನ ಪುಟ್ಟಿ ಉದಾರ ಎಂಚ ಗೊತ್ತುನಾ ಇರ್ನ ಪುಟ್ಟಿ ಪುದರ್ ಎಂಚ ಕುಮಾರಿ ಲೋಲಾಕ್ಷಿ ಕುಮಾರಿ ಲೋಲಾಕ್ಷಿ ಪುಟ್ಟಿ ಪುದರ್ ఒక ಜಾಕು ಅವು ಪೆಟ್ಟಿ ಉದಾರು ಹೌದಾದೆ ಪೆಟ್ಟಿ ಪುದರ್ ಬಂಡ ಪೆಟ್ ನೇಮ್ ಪೆಟ್ ನೇಮಾ ನೆಕ್ ಪೆಟ್ ನೇಮಾ ಬೊಕ ನೆಕ್ ಪೆಟ್ ಕಮ್ಮಿ ನೇಮು ಏ ಈ ಎಂಕಲ ಕಾಂದಾನ ಮಕ್ಕಳ ಬರ್ಚೆ ಅವು ಎಂಚ ನಿನ್ನ ದೊಡ್ಡಡ ಬಾನು ಎಂಕಲ ಕಾಂದಾನ ಎಂಕಲ ಫ್ಯಾಮಿಲಿ ಪೂರ ಎಂಚೊಂಡು ಎಂಚೊಂಡು ಎಂಕಲ ಫ್ಯಾಮಿಲಿ ಪೂರ ಎಡ್ಡೆಡ್ಡೆ ಪುದರ್ಲುಂಡಿ ಅವು ಎಂಚೊಮ್ಮೆ ಏಪೆ ಎನ್ನ ದೊಡ್ಡ ಇರು ಪಂಡ ನಂಬಾರ್ ದೊಡ್ಡ ಎನ್ನ ಅಮ್ಮನ ಪುದರ್ ಕೇಳೆ ನಿನ್ನ ಅಮ್ಮನ ಪುದರ್ ಎಂಚ ಎಂಕಲ ಪೂರ ಇಂಗ್ಲಿಷ್ ದೀತೀನಿ ಎಂಚ ಪುದರ್ ಎಂಚ ಎನ್ನ ಅಮ್ಮನ ಪುದರ್ ಫುಲ್ ರೈಸ್ ಫುಲ್ ರೈಸ್ ನಿನಗೆ ಆಪ್ ರೈಸ್ ಉಂದೀತೋಲೆ ಎಂಚ ಪುದರ್ ಬೇವು ಫುಲ್ ಅದೇ ಫುಲ್ ರೈಸ್ ಬಣ್ಣದ ಅದ ಅನ್ನಪೂರ್ಣ ಫುಲ್ ರೈಸ್ ಒಂದ ಮರ ఒక ವರಿ ಎನ್ನ ತಲೆಯಲ್ಲಿ ಆನೆಂಚ ఆయన ಎಲಿಫೆಂಟ್ ಹಸ್ಬೆಂಡ್ ಎಲಿಫೆಂಟ್ ಹಸ್ಬೆಂಡ್ ಅಂಚ ಮಂಡ ಗಜಪತಿ ಪುದರಿ ಅನ್ನ ಮೆಕ್ಕಿಲ್ಲಿ ಆನೆಂಚ ఆయన ಪುದರಿಕೆಯಲ್ಲಿ round circle round circle yes ಅಂಚ ಮಂಡ ಗುಂಡೂರಾವ್ ಅಂಚ ಉಪ್ಪೆರ ಕುಡೋರಿಲ್ಲಿ ಆಯ್ ಒಲ್ಲೆ ಆಯ್ ಬಂಜಿಲ್ಲಿ ಓ ದೇವ ಬಂಜಿಡಿತ್ತನಲ್ಲ ಎಂಗಿಲ್ ಪುದರ್ ದೀದಾತಂಡೆ ಎಂಚಂಬೆ ಪುದರ್ ಆನ ಪುದರ್ ಕಿಸ್ಕಿಂಗ್ ಎಂಚಿನ ಪುದರ್ ಮರ ಪಿಸ್ಕಿಂಗ್ ಕಿಸ್ಕಿಂಗ್ ಅತ್ತಿಯ ಕಿಸ್ಕಿಂಗ್ ಕರ್ಮ ಅಂಚ ಪಂಡ ಕಿಸ್ಕಿಂಗ್ ಪಂಡ ಮುತ್ತುರಾಜ ಬಾರಿ ಹುಷಾರುಲ್ಲಾರ ಮಾರ ಹುಷಾರಿದ್ದಾನೆ ತುಂಬೆ ನಮ್ಮೆ ಒಂಜಿ ಆನು ಅಂಜೋ ಆಯ್ಬೇಕು ಒಂಚೂರು ನಾಚಿಗೆ ಮಾನ ಮರ್ಯಾದೆ ಬರ್ಪಿನ ಬೋಡ ಅಂದ ಒಂಜಿ ಪೊಣ್ಣು ಒರ್ತಿ ಇಲ್ಲ ಬಾಕಿಲ್ ಬೈದಾಕಮೆ ಎಂಕಲ್ ನಂಬುದ ಸತ್ಯದ ಕಾರಣ ಅಂಚ ಮಾತ ಇತ್ತದ ಪೊಣ್ಣು ಉಳ್ಳ ಪಾತಿರ್ನ ಬುಡಿ ಬುಡಿ ಪೊಣ್ಣುಳ್ಳ ಮೋನೆ ತೂವರ ಇತ್ತದ ಅಂದ ಈ ಪಣ್ಣ ನಮ್ಮ ಎಂಕ್ ಮದಿಮೆ ಆದ್ ಮೂಜಿ ಜೋಕುಲಾನೆ ಕೈ ಪತ್ತಿನಾರ ಮೋನೆ ತೂತುಜಿ ఒక ಮೂಜಿ ಜೋಕುಲು ಹೌದು ಅಂದೆ ಪರಪುನ ಮೈಲೇಜ್ ಎಡ್ಡೆ ಉಂಟು ಖಾಲಿ ಮೋನೆ ತೂ ಅಂದಿನಿ ಮೂಜಿ ಜೋಕುಲಾಂಡ ತೂತುಂಡ ಏ ತಾತಿಗೆ ಈ ಮನ್ಪಮ್ಮೆ ಎನ್ನ ಸುರೂತ ಕೈ ಪತ್ತಿನಾರು ಆ ತರ್ನಪ್ಪನ ಅಜ್ಜಿ ತರ್ನಪ್ಪನ ಅಜ್ಜೇರಿ ಆರು ಏತಿ ಎಟ್ಟೆತ್ತಿನಾರು ಮೇ ಏತಿ ಎಟ್ಟೆತ್ತಿನಾರು ಆ ತರ್ನಪ್ಪನ ಅಜ್ಜೇರಿನ ಎನ್ನು ನಗಮ್ಮ ಕೂಕ್ರಾ ಕೂಕ್ರಾ ಎಂಕ್ ಇತ್ತೆಲ ಮೇ ಬೆಳ್ಳಿ ಸೂರ್ಯ ತಂದ ಕಿರಣ ಆ ಚಂದ್ರನ ಗಮನ ಭೂತಾಯಿ ಋತುಗಾನ ನಮ್ಮಿಬ್ಬರ ಈ ಮಿಲನ ಬಾನಂಚಿನ ಹೊಸಗಾನ ಓಡೆ ಉಂತಾವನು ಆತಜಿ ಕುಡೋರಿ ಕೈ ಪತ್ತಿನ ರಡ್ಡನೆ ದಾರು ಸತ್ಯದ ಕಾಲೋಡು ಸತ್ಯದ ಕಾಲೋಡು ರಡ್ಡನೆ ದಾರು ಆ ಕಾಂತಪ್ಪನ ಅಜ್ಜೇರಿ ಕಾಂತಪ್ಪನ ಅಜ್ಜೇರಿ ಆರು ಏತಿ ಎಟ್ಟೆತ್ತಿನಾರು ಏತಿ ಎಟ್ಟೆತ್ತಿನಾರು ಆ ಕಾಂತಪ್ಪನ ಅಜ್ಜೇರಿನ ಎನ್ನು ನಗ ಕೂಕ್ರಾ ಕೂಕ್ರಾ ಎಂಕ್ ಇತ್ತೆಲ ಮೇ ಅಪರಂಜಿ ಚಿನ್ನವೋ ನನ್ನ ಮನೆಯ ದೇವರು ಗುಲಗಂಜಿ ದೋಷವು ಆತಜಿ ಎನ್ನ ಕುಡೋರಿ ಕೈ ಪತ್ತಿನಾರು ಮೂಜನೆದಾರು ಓ ದೇವರೇ ಪರಬು ಬಾರಿ ಕಾರ್ಣಿಕದ ಮಾರ್ರೆ ಹಾ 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 ಭಯಂಕರ ಮೈಲೇಜ್ ಇತ್ತನೆ ತುಂಬು ಎನ್ನ ಕೈ ಪತ್ತಿನಾರು ಮೂಜನ ದೇರ ಅವು ಏರಿಗೇನು ಆರು ಏರು ಆರು ಮೋಲ್ ನಜ್ಜೀರಿ ಆರು ಒಲ್ಲೇರು ಆರಿ ಎಂಚಿನ ಲವ್ ಮೇಂಗಿಲ್ಲ ಎಂಚ ಎಂಗುಲು ಆಟನೇ ಮೇತಾವು ಆಟನೇ ಮೇತಾವು ಕೇಂದೆ ಕೇನ್ ಎಂಗುಲು ಓತಿನ ಪಿಕ್ಚರ್ ಏತಾವು ಪಿಕ್ಚರ್ ಏತಾವು ಎಂಗುಲು ಓತಿನ ಜಾತ್ರೆ ಏತಾವು ಜಾತ್ರೆ ಏತಾವು ಎಂಗುಲು ಓತಿನ ಕೋರ್ದಾಟ ಏತಾವು ಪರಬು ಕೋರ್ದಾಟಗ್ಲ ಹೋಗ್ತುಳು ಮಾರ್ರೆ ಅವು ಯಾನತ ವಾರ ಆರ್ ಆರ್ ಅಂದ ಆರ್ ಆರ್ ಆ ಮೋಲ್ಲ ಅಜ್ಜೇರಿನ ಎನ್ನು ನಗಮ್ಮ ಎನ್ನಿನಗ ಎಂಕ್ ಇತ್ತೆಲ ಒಡಿ ಮಗ ಒಡಿ ಮಗ ಒಡಿ ಮಗ ಒಡಿ ಮಗ ಬಿಡಬೇಡ ಉನ್ನ ಬಿಡಪುಡ ಕಲ್ಲಿ ಕುಂದು ಮುಂದೆ ಬಂದ್ರೆ ಮತ್ತೆ ಎದ್ದು ಬಿಡಬೇಡ ಉನ್ನ ಎಂಚಿನೆ ಕಟ್ಟಲವರ್ನ ಎನ್ನುನಾಗ ಇರು ಪ್ರೀತಿದ ಫೀಲಿಂಗ್ಸ್ ಪೂರ ಮಿತ್ತು ಪೋಂತುಂಡು ಬೇರೆ ಎನ್ನುನಾಗ ದಾನೆ ಒಡಿ ಮಗ ಅಂದ್ ಬಲಿಪುನ ಅವು ಕೋರ್ತಾವಳು ಪೊಲೀಸ್ ರೈಡ್ ಆತಿ ಬಾರಿ ಹುಷಾರ್. ಬೊರ್ಚಿ ಬಣ್ಣದ ಅಡೆ ತಾಯಿನಿ ಇಜ್ಜಿ ಇಜ್ಜಿ ಆಕಳು ಓಲ್ಲೇರ್ಗೇನು ಮೇ ಆಕಳಿತ ಓಲ್ಲೇರು ಅವುಗೇನು ಆಕಳು ಊರ ಸಾಯ್ತದ ಸ್ವರ್ಗ ಹೋಗ್ತೀರಿ ಆಕಳು ಊರ ಸಾಯ್ತದ ಸ್ವರ್ಗ ಹೋಗ್ತೀರಿ ವಾ ಪರಬು ಜಾಲಿ ಮಾರ್ರೆ ಸೈತದ ಸ್ವರ್ಗ ಹೋಗ್ತೀರಿ ಅಂದ್ರೆ ಮ್ಯೂಸಿಕ್ ಪನೊಂದುಂಡು ಕರ್ಮ ಅವು ಎಂಚಗೇನು ಅವು ಎಂಚ ಇರಾಕಲಿ ಸ್ವರ್ಗಕ್ಕೆ ಪೋತೇರಿ ಎಂಚ ಗೊತ್ತೇ ಅವು ಎಂಚ ಬಂಡ ಅಕ್ಲೇನು ಪೊತ್ತ ದಿನ ಕಾಟದ ಬುಗೆ ರಾಕೆಟ್ ಬೋಯ್ಲೆಕ್ಕ ಬೋತುಲು ಎಂಚ ರಾಕೆಟ್ ಬೋಯ್ಲೆಕ್ಕ ಅಂಚ ಅದಾಕಲು ಸ್ವರ್ಗೋಡು ಬೋತೇರಿ ನನಗೆ ಅಂಟಾದು ಅಂತ ಆತೇನಮೆ ಅಕ್ಲೆ ಸ್ವರ್ಗ ಹೋಗ್ಬೋದು ಪದಿಮೂಜೆ ದಿನೊಟ್ಟು ರಡ್ಡು ಜೋಕುಲ ಅವಿರಗೆಂಚೆ ಸ್ವರ್ಗ ಹೋಗ್ಬೋದು ಪದಿಮೂಜೆ ದಿನ ರಡ್ಡು ಜೋಕ್ಲಾತನಂದೆ. ಅವ್ ಬೊಜ್ಜದಾನಿ ಕಕ್ಕೆಗೆ ತಡಪೇಟ್ ನುಪ್ಪು ದೀಪೇರತ್ತ. ಅಂದೆ. ಆತನಾಗ ಕಕ್ಕೆ ರಡ್ಡು ಕಿನ್ನಿಲೆಲ್ಲ ತೊಬಾಯ್ತಿದ್ದು. ಎಂಚಿನ ಕರ್ಮದ ಪರಬು ಮಾರ್ರೆ. ಹಾ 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 ಅಂಚ ಅಡೆಗೆ ಉಂತಾಯಿನಿ ಬೊರ್ಚಿಂದು. ಇಜೀಜಿ ಇತ್ತೆ ಉಲ್ಲೇರು ವರಿ. ಅಂದ. ಅಂದಂದು. ಆರು ಒಲ್ಲೇರು. ಆರು ಬಹುಶಃ ಸ್ವಲ್ಪ ಎದ್ದು ಸ್ವಲ್ಪ ಕುಲ್ದೀಪೋಡು. ಏರಿಯವು. ಅವ್ ಮೇರ್ ನವೀನೇರು. ಈರ್ ಲವ್ ಮಲ್ಪುನ ನವೀನೇರು ಉಂಡ. ಇಜ್ಜಪ್ಪ ಎನ್ನವನು. ಅಯ್ಯೋ ದೇವ. ನವೀನೇರೇ ಗೊತ್ತಾಂಡಾರ್ನ ಒತ್ತು ಸಹಕಾರ ಇತ್ತು. ಹಾ ಅಂಚ ಅಡೆಗೆ ಬೊರ್ಚಿ ಬಂಡದು ಉಂತಾಯಿನಿ. ಇಜ್ಜಿ ಲೆಕ್ಕ ಬರ್ತಿಗಿತ್ತೆ ವರಿ ಉಲ್ಲೇರು. ಕುಡೋರ್ ಇಲ್ಲೇರಾ? ಆನಂದ್. ಆರು ಒಲ್ಲೇರು. ಅಲ್ಲ ಮೂಲು ಓಲು ಮೆ ನಿಲ್ಕುರ. ಹಾ ಮಣಿ ಪೋಚಿ. ಮೊಬೈಲ್ ಉಲ್ಲೇರು ಬನ್ನಿ. ಪಾತೆರೊಚ್ಚಿ. ಒಂಜಿ ನಿಮಿಷ. ಒಂಜಿ ನಿಮಿಷ ಇತ್ತೆ ಮೌನ ಪ್ರಾರ್ಥನೆ ಪೂರೇರಿಗ್ಲಾ. ಹತ್ತು ಮಾರೆ ಲಾಕ್ ದೆಪ್ಪರು. ಓ ಲಾಕ್ ದೆಪ್ಪರು. ಮನೆ ಪೋಚಿ. ನಿಮೆ ಒಲ್ಲಿ ಓಲ್ಲ ಬೇ. ಓಲ್. ಯಾನು ಮೂಲು? ಓ ದ್ಯಾವ ಯಾನ್ ಆತ ಬಕ್ಕಲ ಮೊಬೈಲ್ ಲಾಕ್ they ಇಜ ಯಾಲ್ನ ಲಾಕ್ ದೆತ್ತಾಡು. ಯಾನ ಖಾಲಿ ತರ್ಕೊಲ್ ಬತ್ತೊಂದು ಬೈದಿನಿ ಮಾತ್ರ. ನಿಗಲು ತರ್ಕೊಲ್ಡೆ ಹೋಯ್ನಿ ಮಾರ. ಮಣಿ ಇಂಜಿಗೊಲ್ಲೆ. ಮಣಿ ಪೋಚಿ ಲಾಕ್ ದೆಪ್ಪುವ ಕರೆಕ್ಟ್ ತುಲ. ಕೈಪೆ ಕೈಪೆ ನವೀನರ ಇಂಚಿನ ಕೈಪೆ ದುಡಿ ಮಾರ್ರೆ ಕರ್ಮ. ಈ ಪೊಂಜು ವಿಡಿಯೋ ಇಪ್ಪು ನಾನು. ಅಂದ ದಿನಕ್ಕೆ ಒಂದೊಂದು ಕಟ್ಟು ಇಪ್ಪು. ಕೈಪೆ ಹೊರ ಬಲೆ ಕೊರ್ದುದುಲ್ಲ ಇಂಚಿನ ಕೈಪಿ. ಚೆಕ್. ಹಾ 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 ದೊಡ್ಡ ಮೇಲೆ ದೊಡ್ಡ ಮೇಲೆ. ಅದಲ್ಲ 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 ತುಲ ಎಂಚೊಂಡು ಫಟ ಎಂಚೊಂಡು ಮೇ. ಅಯ್ಯೋ ದೇವರೇ ಕೊರ್ಲಿಯ ಪೊಟ್ಟ. ಒಂದು ವಾಟ್ಸಾಪ್ ಬೈದಿನಿ. ವಾಟ್ಸಾಪ್ ಬೈದಿನಿ. ಉಂದೆಂಜಿನ ಪಟ್. ನೀ ತಾರೆದ ಬುದ್ಧಿ ಮೀಪುನ ಫೋಟೋ ಕಡ ಪುಣ್ಯ ಜನ ಭಯಂಕರ ಕ್ರೇಜಿ ಮಾರ್ರೆ ಪರಬಿ. ಅವು ತಾರೆದ ಮುದೇಲ್ ದತ್ತ ನಾ ಉನೇನ್ ತುಲ. ತೂವನೆ. ಒಂದು ಬಸಲ್ ದೊಂಪು ದಾಡಿಟ್ಟು. ಆ ಜನಕ್ಕೆ ಬೆಂದ್ರೇನು ಬಂದ್ಪುನ. ನನ್ನ ಅವು ಸಯ್ಯಾರು ನಾ ಉಂದೇನೊಂಜಿ ತುಲ ಮೆ ಸೀನು ಈ ಬಂದ ಬ್ಯಾನಕ್ ಒಂಜಾರು ಸಾರ ಲೈಕ್ ಬೈದು. ಅಲ್ಲ ಇದಿನಲ್ಲ ಪೊರ್ಲುಂಡಿ. ವಾರ್ಸೋಕಿಜ. ಅಬೌಟ್. ಓ ಸೈತ್ ಬೋತ್ನ ಅವು ಬಾವುಟ ಹತ್ತು ಮಾರೆ. ಒಕ್ಕ? ಅವು ವಾರನ ಕೋಮಾನ. ಎರಡ ಮಾತೇರು ಎನ್ನ ತುಲ ತುಲ. ಎಂಚಿನ ಮಾರೆ ಬೊಕ್ಕ ಐಕ್ ಒಂಜಾರೆ ಸಾರ ಲೈಕ್ ಬರತ್ತೆ ಫುಲ್. ಈಗ- ಕೆಲವು ಪೊಣ್ಣುಲು ಫೇಸ್ಬುಕ್ ಡೇ ನೇಲದ ಲೈಕೇ ಕೊರ್ಪು. ನಾ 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 ಉನ್ನೆ ಚೆಂಡು ಬೇ ಉನ್ನೆ ಚೆಂಡು. ಅಜ್ಜಿ ಎಂಕುಂಚೂರು. ಎಂಜಿನ ಕೋಮಾನ. ಅಜ್ಜಿ ಅತ್ತೆ ಅತ್ತೆ ಆನ್ಯ ನಕಲು ಮೀಪುನೇನು ಪೊഞ്ഞ ನಕಲು ತೋಪೆರ. ಎಂಚ ಆನ್ಯ ನಕಲು ಮೀಪುನೇನು ಪೊഞ്ഞ ನಕಲು ತೋಪೆರ. ಆರ್ ಪೊಟ್ಟ. ಆರು ಒಂತೆ ಕೊರ್ತು. ಬೊಕ್ಕ ಆನ್ಯೋ. ಅಂದ ಸರಿ ಮಾರ್ಲೆ ಮಾತ ಏನ್ ಚೆಂಡು ಬೇ. ದೊಡ್ಡ ದೊಡ್ಡ ದೊಡ್ಡ. ಈ ಉಪ್ಪಿನ ನಾನು. ದೊಡ್ಡ ದೊಡ್ಡ. ಎಂಜಿನ ಬೇ. ಆರು ಮೀಪುನ ಫೋಟೋ ಪೂರ ಈರು ಮೀಪುನ ಫೋಟೋ ಇಜ್ಜ. ಲಕ್ಷ್ಮ ಅಂತ ಸರಿ ದಾಂತಿನ ಆರು ಮೀಪುನ ಪಟಕಟ ಪುಡ್ತೇರಿಂದು ಯಾರು ಮೀಪುನ ಪಟಕಟ ಪುರ ಯಾಂದಾನೆ ಸಕಿಲ. ಬೊಕ ಎಂಚಿನ ದೊಡ್ಡ. ಎಂಜಿನ ಬೇ? ಬೊಕ ಎಂಚಿನ ಒಂಜಿ ಟಚ್ ಸ್ಕ್ರೀನ್ ಮೊಬೈಲ್ ಉಂಡು ಬಂಡದು ಮಲ್ಲ ಮಲ್ಲ ಪಾತ್ಯರ್ ಬರತ್ತೆ. ಇರು ಬಂಡ ನಮ್ಮ ಅವು ಎಂಚ? ಇತ್ತೆ ಪೂರ ಆಧುನಿಕ ಈಗ ಮೋಡಲ್ ವಿಜ್ಞಾನ. ಮೋಡಲ್ ಯುಗ. ಮೋಡಲ್ ವಿಜ್ಞಾನ ಈ ಈಸುನ ಪೂರ ಪೋತುನು. ಬೊಕ ಇತ್ತೆ ಖಾಲಿ ಕೈಟ್ಟೆ ಫೋನ್ ಬರ್ಪುನತಿ. ಚಮೆ ಮೋಡಲ್ ಯುಗ ಆತು ಮುಂದುವರಿದ ಮೋಡಲ್ ಈಗ ತುಲೆ ಎಂಕಿತ್ತ ಖಾಲಿ ರಿಂಗ್ ಬೋರ್ಡ್ ಬರ. ಹಾ ಹಲೋ ಹಾ ಪಲ್ಲೆ ಇಲ್ಲ ಆಯ್ತು ಆಯ್ತು ಹಾ ಒಂಚೂರು ಬೊಕ ಅಂತ ದೀಪ. ಹೌದಾ ತಂಬೆ? ಮೋಡಲ್ ಯುಗ ಮುಂದುವರಿದೆ. ಓ ಮೋಡಲ್ ಯುಗನಾ? ಮತ್ತೊಂದು ಖಾಲಿ ಕೈ. ಅಜ್ಜಿ ಎಂಕು ಕಾಲ್ ಬರಂದುಂಡು. ಕಾಲ್ ಅಲ್ಲಿಗೆ ಅಲ್ಲಿಗೆ. ಹಲೋ ಹಲೋ ಶಿವಣ್ಣ ಯಾನನ್ ಚೂರ್ ಬಿಸಿ ಇಲ್ಲ ಬೊಕ್ಕ ಮಲ್ಪೆ. ಓ ದೇವ ಈ ಬಿಸಿ ಇಟ್ಟು. ಒಂದು ಇಂಜಿನ ಮೊದಲ ಮಾಡಲ್ ಯುಗ. ಮೋಡಲ್ ಯುಗ. ಈ ಮೋಡಲ್ ಯುಗ ಆಯ್ತು ಮಾರೆ. ಅವು ಎಂಚಿನಿ? ಕಂಪ್ಯೂಟರ್ ಫ್ಯಾಕ್ಸ್ ಬತ್. ನಿಖಿಲ ಎನ್ನಲ ಮೋಡಲ್ ಯುಗ. ಎಂಚಿನ ಮೋಡಲ್ ಪರಬು ಮಾರ್ರೆ ಬಜಿ ನಾಟಿ. ನಾಟ್ಯತ್ ಘಾಟಿ. They they ಮರ್ಲಗಟ್ಟು వచ్చಿ ಮರ್ಲಗಟ್ಟು ಕೊರ್ಪರ ಇದ್ದಾರ. ನಮೆ ಎನ್ನ ಪುಲ್ಲಿನ ಜೋಗುತ್ತುನಲ್ಲಿ ಕೊರ್ರ ಬೇಲೆ ಇಂಜಿನ ಮಲ್ಪುಣುವನ. ಇರಗಿಂತ ಯಾನಿತ ಬೇಲೆ ಇಂಜಿನ ಮಲ್ಪುಣ ಗೊತ್ತಿಜಾ? ಎಂಜಿನ ಬೇಲೆ ಆಲ್ಪುಣು? ಎನ್ನ ಅಮ್ಮೇರ್ನ ಹೋಟೆಲ್ ಗೋಳಿ ಬಜೆ ಬಿಡ್ಪುಣಿ. ಓ ಬಾಸೆ ಕೆಟ್ಟಿನ ನಿಕ್ ಗೋಲಿ ಬಜೆ ಹೋಟೆಲ್ ಗೋಲಿ ಬಜೆ ಬಿಡ್ಪುಣಾಗ ಎನ್ನ ಈ ಕಲ್ದಿನ ಪುಲ್ಲಿನ ಕೊರಡ ನೇ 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 ತೊಲ ಚೈನ್ ಪುರ ಪಾಡ್ದೆ ಗಮ್ ಬಂಗಾರ ಪುರ ಉಂಡು. ಒಂದ ಬಂಗಾರದನ ಮೆ? ಬಂಗಾರದ ಕರ್ಬದ ಫಸ್ಟ್ ರೌಂಡ್ ಅತ್ತೆ. ಹೌದಾ? ದಾನೆ? ರಡ್ನೇ ರೌಂಡ್ ಬಂದಾಗ ಬಂಗಾರ ಮಲ್ಪ. ಆಲ್ರೆಡಿ ಕೇಂದ್ರ ಮಣಿ ಪರವಲ್ಲಿ. ಉಂಡದಪ್ಪೆ ಸತ್ಯ ಬನೋಡು ನಿಕಾನು ಮದಿಮೆಹಾರ ಇಷ್ಟ ಉಂಡ ಇಜ್ಜ ಬನೋಡು. ಬನ್ ಬನ್. ದಾದಿ ದೊಡ್ಡ, ಯಾನ್ ಈತ್ ಎಜುಕೇಟೆಡ್, ಅಟ್ಲೀಸ್ಟ್ ಒಂಜಿ ಹೋಟೆಲ್ ಬೇಲೆ ಮಲ್ಪನೈನ್ ಯಾನ್ ಮದ್ಮೆ ಅವಡ ಏಪೊಗ್ಲ ಸಾಧ್ಯಜಿ. ಯಾನ್ ಮದ್ಮೆ ಅಪ್ಪ ನಾಣಿತ್ತಿನ ಬಂದಂಡ ಡಾಕ್ಟರ್ ಆದಿಪ್ಪೊಡು. ಕೇನವ ಕೇನ ನಿಕ್? ಅಲೇ ದೊಡ್ಡ, ಆಲು ಮದ್ಮೆ ಆಪು ನಾನು ಡಾಕ್ಟರ್ ಆದು ಪೊಡಿಗೆ ಅಂಚನೆ ಎಂಕಲ್ ನಂಜಿನ ಹೋಟೆಲ್ ಬೇಲೆ ಮಲ್ಪು ನಕ್ಲೆಗ್, ರಿಕ್ಷಾ ಡ್ರೈವರ್ ನಕ್ಲೆಗ್, ಬಸ್ ಕಂಡಕ್ಟರ್ ನಕ್ಲೆಗ್, ಕೂಲಿ ಬೇಲೆ ದಕ್ಲೆಗ್ ಮದ್ಮೆನೇ ಇಜ್ಜ? ಎಂಚ ಬಂಡ, ಯಾನು ಯಾನು ಮದ್ಮೆ ಆಪು ನಾನು ಡಾಕ್ಟರ್ ಆದು ಪೊಡತ. ಇನ್ನು ಏತೋ ಜನ ಅರೆ ಬರೆ ಕಲ್ತನ ಡಾಕ್ಟರ್ ನಕಲ್ ಏತೋ ಪಾಪ ದಕ್ಕಲ್ನ ಪ್ರಾಣ ದೆಪ್ಪೇರು, ಅವು ಗೊತ್ತುನದೇ ನಿಕ್? ಅಂಚನೆ ಕೆಲವು ಎಡ್ಡೆ ಡಾಕ್ಟರ್ ನವಕ್ಕೆಲ್ಲ ಉಲ್ಲೇರು. ಎಡ್ಡೆ ಡಾಕ್ಟರ್ ನಕಲ್ ಕಲ್ತದು ತನ್ನ ಸೇವೆಯನ್ನು ಮಲ್ತದು, ಐತೊಟ್ಟಿಗೆ ಕಲಾ ಸೇವೆ ಮಲ್ತದು, ನಾಲ್ ಜನಕ್ಕೆ ನುಪ್ಪು ಬಾಡ್ ನಂಚಿನ ಡಾಕ್ಟರ್ ನಕಲ್ಲ ಉಲ್ಲೇರು. ಒಂಚೂರು ನೆನಪುದಿಲ್ಲ. ಎಂಚ ಬಂಡೈ, ಕಲ್ತದ್ದು ಡಾಕ್ಟರ್ ಆವಡು ಅತ್ತ, ಕಲ್ತದ್ದು ಡಾಕ್ಟರ್ ಆವಡು ಅತ್ತ. ದುಂಬುದ ನಮ್ಮ ಪೂರ್ವಜರು ಪೂರ MBBS ಕಲ್ತದೆ ನಾ ಡಾಕ್ಟರ್ ಆತೀನಿ ಅಂದದೆ. ಊರುಡುಪ್ಪನ ಪಚ್ಚೆ ಪಜಿರ್ನ ದೆತ್ತದು ಈ ಮರ್ದು ಮಲ್ತದ ಅರೆತದ ಮುಟ್ಟದು ಏತೋ ಜನ ಪಾಪ ದಕ್ಲೇನು ಬದುಕದೇ ಇರದೆ. ನಾಟಿ ವೈದ್ಯರು I ದಾಯ ಪಂಡೆ, ಎನ್ನ ಅಜ್ಜರ್ಲ ನಾಟಿ ವೈದ್ಯರು. ಅಂದಮ್ಮ. ಎನ್ನ ಅಜ್ಜರ್ ಬಾರಿ ಮಲ್ಲ ನಾಟಿ ವೈದ್ಯರು. ಆಯ್ತ ಮರ್ದು ಆಯ್ತ ಒಂಜಿ ಐಡಿಯಾ ಪೂರ ಎಂಕಲ ಬೈದು. ಓ, ಇಲ್ಲ ನಾಟಿ ವೈದ್ಯನಾ? ಯಾನ್ ಖಾಲಿ ನಾಟಿ ವೈದ್ಯತ್. ಬೊಕ? ಯಾನ್ ಕಿಸ್ ನಾಟಿ ವೈದ್ಯ. ಅವು ಎಂಚಮೆ? ಇರಗ ಗೊತ್ತಿಜಾ? ಎಂಚ ಎಂಚ? ಓ ದೊಡ್ಡ ಇರು ಬಂಡ ನಂಬಾರ ದೊಡ್ಡ. ಯಾನ್ ಒಂಜಿ ಒಂಜಿ ಕಲ್ತದೆ ಕೇಳು. ಒಂಜಿ ದಿನ ದೊಡ್ಡ, ಒಂಜಿ ದಿನ ಎಂಕಲ ಹೋಟೆಲ್ ಎದುರು ಒಂಜಿ ಪೊಣ್ಣು ಕೆಬಿ ಬೇನೆ ಅಂದು ಪೋವೊಂದುಲ್ಲಾಲ್. ಕೆಬಿ ಬೇನೆ? ಕೆಬಿ ಬೇನೆ ಅಂದು ಪೋವೊಂದುಲ್ಲಾಲ್. ಯಾನ್ ರಪಕ್ಕ ಕೇಂಡೆ, ದಾನೆ ಪೊಣ್ಣೆ? I call ಬಂಡಲಿ ಕೆಬಿ ಬೇನೆ ಅಂದು. ಯಾನ್ ರಪಕ್ಕ ಕೆಬಿನ ಪತ್ತಿನಿ. ಬೇನೆ. ಮಾಯಾ. ಓ ದೇವರೇ. ಹಾ, ಕುರಂಜಿ ಕೇಳಿ ಪಂಡ ನಂಬ್ಯಾರ ದೊಡ್ಡ. ಕುರಂಜಿ PUC the ಪೊಣ್ಣು ಎಂಕಲ ಕಾಲೇಜ್ ಎದುರು ಪೋಂದುಲ್ಲಾಲ್. ಏನ ಕಾಲೇಜ್ ಕರ್ಮ, ಈ ಮೂಲು ಅಂಗಡಿ ಹೋಟೆಲ್ ಎದುರು ಪೋಂದುಲ್ಲಾಲ್. ಪೋನಾಗ ಆಲ್ ಬಂಡಲ್ ಮೂಲು ಬೇನೆ. ಬಂಜಿ ಬೇನೆ. ಅಂದನ್ ಸರಿ ತುಲೆ ಬಂಜಿ ಬೇನೆ ಅಂದೆ. ಯಾನ್ ರಪಕ್ಕ ಬಂಜಿನ ಪತ್ತಿನಿ. ಬೇನೆ. ಮಾಯಾ. ಓ ದೇವರೇ, ಅಪಗನ ಖಾಲಿ ಬೇನೆದ ಜಾಗನ ಪತ್ತದು ಬೇನೆ. ಮಾಯಾ. ಏ ನಿಗಂಟಮೆ. ಹಾ, ಕೇಂದ್ರ ಇತ್ತೆ ನಿಕ್ಕು ಓಲು ಬೇನೆ ಪನ್ನು. ಇತ್ತೆ ಪನ್ನು, ಇತ್ತೆ ಪನ್ನು, ಇತ್ತೆ ತಿಗಿದು ಬೂರಿಯಾಲ ಆಲು ಉಡುಪಿ ಇತ್ತೆ ಪನ್ನು. ಎಂಕೋಲೆ ಬೇನೆ. ಉಂಡು. ಬೇನೆ ಪುಣ ಅಲೆಗತ್ತು. ಬೊಕ? ಬೇನೆ ಪುಣಿ ಎಂಕ್ ನಮೆ ಓ ಖಾಲಿ ಖಾಲಿ ಬೇನೆದ ಜಾಗನ ಪತ್ತದು ಬೇನೆ. ಮಾಯಾ. ಅಂಚನ ನಾನ ಡಾಕ್ಟರ್ ಇತ್ತನಡೆ ಹೋಗುಜಿ. ಧರ್ಮಗ್ ಡಾಕ್ಟರ್ಗೆ ನೂದು ನೂತ ರೂಪಾಯಿ ದಾಯ ಕೊರ್ಪಿನ. ಸೈಯಡ್ ಹೊರಬೋತ ಸೈಯಡ್ ದಾದ ಸೈಪುನಿ ಪಂಡು ದಾದ ಬೋತನು. ಸರಿ ಸರಿ, ಇರೆ ಕಣ್ಣು ಬೇನೆ ಕೆಬಿ ಬೇನೆ ಪಲ್ಲೆ. ಇತ್ತೆ ಪಲ್ಲೆ ಇರ್ನ ಬೇನೆ ಒಲ್ಪ. ಎಂಚ ಎಂಚ ಎಂಚ? ಇತ್ತೆ ಪಲ್ಲೆ ಇರ್ನ ಬೇನೆ ಒಲ್ಪ. ಇತ್ತೆ ಪನ್ಪೆ ಎನ್ನ ಬೇನೆ ಮುಲ್ಪ. ಮಾನವರೇ, ನಮ್ಮ ಏಪಲ ಪರ್ನಾಗ ಕಾಲಿ ಪರ್ರೆ ಬಲ್ಲಿಗೆ, ಐಕ್ ಐಸ್ ಪಾಡ್ದು ಪರುಡಿಗೆ. ಒಂಜಿ ವೇಳೆ ಐಸ್ ಪಾಡ್ದು ಪರ್ನಂದಾಂಡ ನಮ್ಮ ಲಿವರ್ ಫ್ರೆಶ್ ಉಪ್ಪುಂಡುಗೆ. ಫ್ರಿಜ್ ಹಿಡ್ದೀತನ ಬಂಗುಡೆದ ಲೆಕ್ಕ. ಪೊರ್ಲಾಂಡ್, ಬಾರಿ ಪೊರ್ಲಾಂಡ್. That is what we call Manjurai Mulur and ಪರಬು. ಇರ್ನ ಒಂಜಿ ಮೈಮಿನ್ ಪಂಡದ ಪ್ರಯೋಜನ ಹೆಜ್ಜಿ. ಸೊ ಟೋಟಲ್ ಏತ್ ಮದ್ಮೆ ಆತು? ಏತಾತನ್ ಕರೆಕ್ಟ್ ಬಲ್ಲಿ ಏತಾತನ್? ಅದು ಇರ್ ಪಂಡ ಪರ ಪಂಡಿರು ಪತ್ತನಿ ಮೋನೆನೆ ತೂತು ಜೇರನ್. ಬಹುಶಃ ಮೋನೆ ಮಿನಿ ತೂತುನ ಇತ್ತ ಇಂಡಿಯಾ ಜನಸಂಖ್ಯೆ ಫಸ್ಟ್ ಇತ್ತು. ಬಾರಿ ಶೋಕದ ಒಂಜಿ ಪ್ರದರ್ಶನ ಕೊರಿಯರ್ ನಿಕ್ಲು. ಅಂಡ್ ಮಸ್ತ್ ವಿಚಾರ ಉಂಡು. ಒಂಜಿ ಪಂಡರು ಗುರುಕಿರಣ ಇರ್ನ ಸಂಬಂಧ, ಅಂಚನ ಶಿವಣ್ಣೆಲ್ಲ ಸಂಬಂಧ ಅದು ಪೊಡಿರ್ನ. ಅಂಡ್ ಕೂಡ ಒಂಜಿ ವಿಚಾರ, ಡಾಕ್ಟರ್ ಇರೆ ಕಣ್ಣನೆ ಅವಡೊಂದು ಪಂಡರ್ ಇರು ಡಾಕ್ಟರ್ ಆನ್ಬೋಡು. ಐಕೆ ಡಾಕ್ಟರ್ ಶಿವಣ್ಣನ ಫೋನ್ ಬರ್ತೀನಿ ಮಿಡಿಲ್ ಗೊತ್ತಾನೆ. ಎನಿವೇಸ್, ಬಾರಿ ಶೋಕದ ಪ್ರದರ್ಶನ. ಯಾನ್ ಪನ್ಪುನೇರ್ದ ಅಕ್ಕಲ್ ಪಂಡ ಐತ ರುಚಿನ ಜಾಸ್ತಿ ಆಪುಂಡು. ಸುರುಕ್ ಪೊಲಬ್ ಮಂದ್ಕೊಂಡು. ನಮಸ್ತೆ, ನಾನು ಮಂಜುರೈ. ನಮಸ್ತೆ, ರಂಜಿತ್ ಕಾಶಿಪಟ್ನ. ಸಚಿನ್ ಬೈಲೂರು. ಅಂಚನೆ ನಮ್ಮ ತೀರ್ಪುಗಾರರಿಗೆ ಎಂಚಾದ ಕೇನ್ಗ ಬಲೆ. ಸುರುಕಾದ ನಮ್ಮ ಡಾಕ್ಟರೇಟ್ ಸ್ಟಾರ್ಟ್ ಮಲ್ಪುಗ ಡಾಕ್ಟರ್ ಶಿವಶರಣ್ ಶೆಟ್ರೆ. ಮಂಜು ಮಂಜುರೈ ಮೂಲು ಒಯ್ಕಪುರ ಮರ್ದು ಕೊರ್ಪಾರು. ಊರೆಗ್ಲ ವಾ ಬೇನೆ ಉಂಡು. ಬಂಜಿ ಬೇನೆಗೆ ಯೂಶಲಿ ವಾ ಮರ್ದು ಕೊರ್ಪಿ? ಬಂಜಿ ಬೇನೆ ಪಂಡ ನೋವೆ ಕಿಸ್ ನಾಟ್ಯ ವೈದ್ಯ ಪಂಡಿತೆ ಅಂಚ ಮಸ್ತ್ ಎಫೆಕ್ಟ್ ಆಪುಂಡು. ಅಪ್ಪಣ್ಣ ಜ್ಞಾನಪೀಠ ಅವಾರ್ಡ್ ಎರೆಗೆ ತಿಕ್ಕಿದಿರಿ? ಕತ್ತದು ಬರೆತ್ತೀನಿ. ಸರ್, ಜ್ಞಾನಪೀಠ ಅವಾರ್ಡ್ the ಪಿರವು ಮಸ್ತ್ ಸ್ಟೋರಿ ಉಂಡು. ಇರ್ ಪಂಡರ್ನ ಬಾರಿ ಖುಷಿ ಅವು ಜನಕುಲೆಗ್. ಸೊ ಇರ್ನವೇ ಕಾಲೇಜ್ the student ಮೇರ್. ಸೊ ಪ್ರೇಮಕಾಂತ್ ಎಜುಕೇಶನಲ್ ಟ್ರಸ್ಟ್ ದ ಸ್ಟೂಡೆಂಟ್ ಮೇರೆ. ಸರ್, ಅವನ ಸ್ಟೋರಿ ಬಂದು ಬಿಡ್ಲಿ ದಾದಾ. ಐಜಿ, ಅವು ಪಲ್ಲೇಜಿ, ಅವು ಎಂಕ್ಲ ಮಂಜುರಾಯಿಗ್ಲ ಗೊತ್ತು. ಓಕೆ. ಊರೇರೆಲ್ಲ ಹೋದ. Yes sir, please. Manjurai, very entertaining, very entertaining, as expected. What ಜನಕುಲು ಮಂಜುರೈ ಮೂಳೂರು ದಾದ ಎಕ್ಸ್ಪೆಕ್ಟ್ ಮನ್ಪುವೇರು, ಅವು ತಿಕ್ಕದಡಿ. ಮಂಜು, you are a fantastic actor. ಐಟ್ ರಡ್ಡ್ ಪಾತೆರ ಇಜ್ಜಿ. ಮಾತ್ರ ಇನಿ ಒಂಜಿ ಸ್ಪೆಷಲ್ ಸರ್ಪ್ರೈಸ್ ಪ್ಯಾಕೇಜ್ ಬರ್ತೀನಿ ರಂಜಿತ್. Back bone. Ranjit, you are too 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 good. Overall concept award concept ಪನ್ಪಿನ ಇತ್ತುಚಿ. ಆಂಡಲ ಕಾನ್ಸೆಪ್ಟ್ ಇಜ್ಜಂದ ಈತ್ ನಡುಟು ಒಂಜಿ ಮೊಬೈಲ್ ಕನತದು, ನಡುಟು ಒಂಜಿ ಅವು ಇನ್ನ ಕಿಸ್ಸಿಂಗ್ ಥೆರಪಿ ಉಂಡತೆ. ಅವು ದುಂಬುಲ ಒಂದು ಸ್ಟೇಜ್ ಆತನ್, ಈ ಸ್ಟೇಜ್ ಆತನ್ ದುಂಬು ಈ ದಾದ ಕಿಸ್ವ ಇದೆಯೇ. ಕಿಸಗೊರ್ದು ಗುಣವನ್ನು. ಅವು ವರ ಈ ಸ್ಟೇಜ್ ಆತನ್ ಒಂದು ರಡ್ನೇ ಸರಿ ಆಪಿನಿ. ಆಂಡ ಮಾತ ಇವನ್ ಅಂಚ ಇತ್ತನಲ್ಲ, ಬಾರಿ ಎಂಟರ್ಟೈನಿಂಗ್ ಅದು ಪೋಂಡು. ಪ್ರತಿ ಒರಿಯ ಅದು very neat play, very neat play Manju, fantastic. ಜನತೆ, ಎವ್ರಿಬಡಿ here enjoyed. ತೆಲ್ತೆ ತೆಲ್ತೇರು. It's a very good one, very good. ಜನಕ್ಲೆಗ್ ಏತ್ ಎಕ್ಸ್ಪೆಕ್ಟ್ ಮಂದಿರ ಆತ ತಿಕ್ಕಿದ. ಈರ್ನ ಒಂಜಿ ಪಿಕ್ಚರ್ಗೆ ಬೋದು ಕುಡುಕನ ಒಂಜಿ ಬ್ರ್ಯಾಂಡ್ ಆತನು. ಐಡ್ದ ಒಂಜಿ ಪಿದೆ ಬತ್ತದ, ಒಂಜಿ ಬೇತೆ ಒಂಜಿ ಮಂತಾರು. ಬಾರಿ ಶೋಕ. ವೆರಿ ವೆಲ್ ಡನ್ ಮಂಜು. ವಾ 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 ವಾ! ನಕಲಿ ಡಾಕ್ಟರ್ಗೆ ಒರಿಜಿನಲ್ ಡಾಕ್ಟರ್ ಎಡ್ಡ ಕಮೆಂಟ್ ಕೊರಿ. ಇದು ವಿಜಯನಾಥ್ ವಿಠಲ್ ಶೆಟ್ರ್. ನಮಸ್ಕಾರ ಮಂಜುವನ್ನ. ಮಂಜುನ, ಎಂಕ್ ಬಲ್ಲೆ ತೆಲ್ಪಡ ಒಂಜಿ ಒಂಜಿ ನಾಲೈನ್ ಆಕ್ಟರ್ ನಕಲ್ಲ ಮಸ್ತ್ ಮೋಕೆ ಉಂಡು. ಐಟ್ ಒಂಜಿ ಈರ್ನ ಮಿತ್ತು ಎಂಕ್ ಈರೊಂಜಿ ಮಲ್ಲ ಆಕ್ಟರ್ ಅವಡೊಂದು ಮಸ್ತ್ ಮನಸ್ಸುಂಡು. ಎಂಕ್ ಇನಿತ ಸ್ಕ್ರಿಪ್ಟೆಡ್ ಎಂಕ್ ದಾದ ಎಡ್ಡಾಯನ್ ಪನ್ನ, ಇನಿತ ಪರ್ಫಾರ್ಮೆನ್ಸ್ ಎಂಕ್ ದಾದ ಎಡ್ಡಾಯನ್ ಪನ್ನಗ, ಯಾನ್ ಸುರುಟು ಏನ್ ತೂನಗ ಇತ್ತಿರ ತೂನಗ ಈರ್ನ ಕಾನ್ಫಿಡೆನ್ಸ್ ಲೆವೆಲ್ ಮಸ್ತ್ ಮಿತ್ತು ಬೈತಾನೆ. ಇದು ಅನ್ನೆಲ್ಲ ಜಿ ಒಂಚೂರು ಬಾಡಿ ಎಲ್ಲ ಮಲ್ದರ ಡೌಟ್ ಉಂಡು. ಒಂದು ಜಿಮ್ ಪೂರ ಪೋಪರ? ಜಿಮ್ ಸರಿ. ಬೊಕ ಬೊಕ ಬಾರ ಪೋಪರ? ಇಜಿ, ಸರಿ. ಒಡೆ ಸೈಕಲ್? ನಾನು ಬಂದ ಅಣ್ಣ. ಅತ್ ಅಂಚಾದ ಈರ್ನ ಸೆಲ್ಫ್ ಇಂಪ್ರೂವ್ಮೆಂಟ್ ಬಾರಿ ಆತನವು ಎನ್ನ ಲೆಕ್ಕಡ ಒಂಜಿ ಎಡ್ಡ ಪಾಯಿಂಟ್. ಬೊಕ್ಕ ಈರ್ನ acting is absolutely super, no issues. ಇನ್ನೀತ script ದಾಲ ಶಿವನ ಪನ್ಲೆಕ್ಕ ದಾಲ ಗ್ರೇಟ್ ಕಾನ್ಸೆಪ್ಟ್ ದಾಲ ಇತ್ತಜಿ. ಮಾತ್ರ ಈರ್ನ ಟೀಮ್ ಇದೇಗ್ಲ ಈರ್ನ ಟೀಮಿಗೆ ಆತ್ರ ಪರ್ಫಾರ್ಮೆನ್ಸ್ ಆತ್ರ ಶೋಕ್ ಬೈದನ್ನು. ಎಂಕ್ ನಲ್ಲ ಒಂಚೂರು ಎಡ್ಡೆ ಆತಂದು ಒಂಜಿ ಮನಸ್ಸು ಇತ್ತು. ಒಂಚೂರು ಪಂಚಸ್ ನಲ್ಲ ಒಂಚು ಬೋಡ್ತಾನೆ ಈರ್ನ ಮಂಜುನ ಮಂಜುರಾನ ಲೆವೆಲ್. ಬೊಕ್ಕ ಅಜ್ಜಿನ ರೋಲ್ ಎಂಕ್ ಒಂಚೂರು ಅದು ಎಡ್ಡೆ ಆಯ್ತು ಪನ್ನಾಗ. ಆರು ಕಡೆ ಕಡೆ ಕೊಂಚ ಆಂಜೋಲಕ್ಕ ಆಕ್ಟ್ ಮನ್ಪರೆ ಶುರು ಮಾಡ್ತಾರೆ. ಅಜ್ಜಿನ ರೋಲ್ ಬಿಡ್ತದು ಆಂಜಲಕ್ಕ ಉಂತಾರೆ ಶುರು ಮಾಡ್ತಾರೆ ನಾವು. ಅಂಚೆ ಅದು ಒಂಚೂರು ಅಜ್ಜಿನ ಕ್ಯಾರೆಕ್ಟರ್ ಬಿಡ್ತಿದ್ದು ಕೇಮ್ ಟು ನಾರ್ಮಲ್ ಒನ್. ಬೊಕ್ಕ I think overall it's very good act ಪನ್ನಾಗ. ಈರ್ನ ಲೆವೆಲ್ ದನ್ ಆ್ಯಕ್ಟ್ ನನ್ಲ ಮಸ್ತ್ ಇಂಪ್ರೂವ್ ಆವಡು ಪನ್ನಗ ಆಸ್ ರಿಲೇಟೆಡ್ ಟು ಪಂಚ್. ಇರಲ್ಲ ಕ್ಯಾ ಇರ್ನ ಇರಲ್ಲ ಪನ್ನಗ ಎಡ್ಡೆ ಉಂಡುಂಡು ಪನ್ನ, what you say, ಎಡ್ಡೆ ಟ್ಯಾಲೆಂಟ್ ಉಂಡು ಇರಡ to get this stuff. And ಮಂಜುರೇ ಒಂಜಿ ಲೆವೆಲ್ ಪೋತೇರು. ಅವ್ನು ನೆನಪಿಲ್ಲ, ಅವ್ನು ನಿಕ್ಲೆ ಊರಾರ ಗೊತ್ತಾಪುಜ ನಿಗೆ ವಾ ಲೆವೆಲ್ ಪೋತೈತೆ. ನಂಗೆ ಬಲೆ ತೆಲ್ಪಲೆ ವಾ ಲೆವೆಲ್ ಪೋತೆ ನಂಗೆ ಗೊತ್ತಾಪುಜ. ನನಗೆ ರಸ್ತೆ ದೇರು ಪನ್ನಾಗ ನಾನು ಕಮೆಂಟ್ ಕೊನ್ನಾಗ ನಂಗೆ ಗೊತ್ತಾಪು ನಾವು ವಾ ಲೆವೆಲ್ ಪೋಪುನಂದು. ಅಂಚನೆ ಇದು ಆ ಲೆವೆಲ್ ಪೋತಾರೆ ಇದೇ ಗೊತ್ತಾವಡು ಒಂದು ಜನ. ಅಂಚನೆ ಎಕ್ಸ್ಪೆಕ್ಟ್ ಮನ್ಪೇರು. ಇದೇ ಟೀಮ್ದ ಬಾರಿ ಲೈಕ್ ಸಪೋರ್ಟ್ ಉಂಡು. I think Sachin Sachin and ನಿತ್ಯ ಮುಡ ಸಚಿನ್ ಪೊಣ್ಣು ಎಂದಿನ ಮತ್ತು you done very good act Satya. So I was thinking ಒಂಜಿ ಶಾಂಬತ್ ಕೇಂಡಿರ ಆರ್ ಪೊನ್ನ ಅಂದ್ರೆ ರಡ್ಸತಿ ಕೇಂಡಿರ ಗೊತ್ತಾಯ್ತು. ಇಜ್ ಎಂಡ ಕಾಂಪಿಟೇಷನ್ ಮಲ್ತಾ ಅಣ್ಣಾರ್. ಶಾಂಬತ್ ನಂಬರ್ಗೆ ಎಂದು ಉಪ್ಪೇರು. ಇಜ್ ಅವನ್ ಪಂಡ್ರೆ ಇತ್ತೆ ಆಯ್ತು ವಿಷಯ ಇತ್ತೆ. ಅಂಡ್ ಸಚಿನ್ ಅನವೇ ಪಂಡ್ರೆ ಇತ್ತೆ ಪೋನಗಾರ ಮೊಬೈಲ್ ಮಾತ್ರ ರೆಡಿ ಮಲ್ದಿರಿ ನಂಬರ್ ಕೇಂದ್ರ. ಅದು ಒಂಜಿ ಸೆಲ್ಫಿಲ ತಂದ್ರೆ. So I think super act, but ಇದನ್ನ ಒಂಚೂರು ಸ್ಕ್ರಿಪ್ಟ್ ಒಂಜಿ ಪಂಚಸ್ ಒಂಚೂರು ಪೋಯ್ ಸರ್ತಿ ಈರ್ದಾದ ಮಂತ್ರಿ ಗೊತ್ತು. ಇನ್ನು semifinal was the winning performance. ಏನು ಏನು last time in semifinal was better than ಪ್ರಶಂಸಾ. ಮತ್ತು ಈ ಫೈನಲ್ಸ್ ಆತ ಲೈಕ್ ಅವನ್ನಾಗ ಒಂದು ಇತ್ತಿತ್ತು. ಐಕ್ ನಿಖಿಲ್ ಒಂಚೂರು ಪ್ರೊಫೆಷನಲಿಸಮ್ ಒಂಜಿ ಸ್ಕ್ರಿಪ್ಟ್ ಕನ್ನಡ ಒಟ್ರಾಸಿ ಮನ್ಪುನ ಒಂಜಿ ಕುಲ್ದು ಒಂದು ಸ್ಕ್ರಿಪ್ಟ್. ಮತ್ತು ಇದು ಪ್ರಶಂಸಕುಲು ಕಂಟಿನ್ಯೂಸ್ ವಿನ್ ಆಪಿನ ಅಕುಲು ಒಂಜಿ ಪ್ರೊಫೆಷನಲ್ ಲೆವೆಲ್ ಪಾತ್ ಬೇಲೆ ಮನ್ಪೇರು. ಜನಕುಲು ಓರಿ ಪಂಡೇರಿ ಎಕ್ಕಡೆ ಒಂಜಿ ವಾರ ದುಂಬ ಪ್ರಾಕ್ಟೀಸ್ ಬಂದು ಅಂಚಾರ ಬಲ್ಲಿ ಕುಕ್ಕರ್ ಪಂಡೇರಿ ಕೋಡ ಬತ್ತೀನಿ ಚೆನ್ನೈ ಅಂಚ ಅಂಚಾರ ಬಲ್ಲಿ. ಅವು ಸುಲಭ ಬತ್ತಿ. ಇದೇ ಒಂಜಿ ಮೂಲೊಂಜಿ ಸ್ಟೆಪ್ಪಿಂಗ್ ಬಲೆ ತೆಲ್ಪದ ಗಾತ್ರ. ಇದಕ್ಕೆ ಪಿಕ್ಚರ್ ಲಾ ಮಸ್ತ್ ರೋಲ್ ತಿಕ್ಕದಂದ್ರೆ ಇದಕ್ಕೆ ಒಂಜಿ ಪುದರ್ಲಾತನು ಅವೇನು ಪತ್ತನೋಡು ಪರ್ಫಾರ್ಮ್ ಮಂತಿಜ್ಜಿಡ ನಂಕ್ಲೆ ಜನಕುಲು ನೆರ್ಪೇರು. ಎಂಕ್ ದುಬೈಡ್ಲ ನೆನಪುಂಡು, ಪುರಾಣಿ ಉಡುಪಿಡ್ ಮಲ್ಪನಲ್ಲ ಜನಕುಲು ಬತ್ ನೀರು ಎಂಚಿನ ಟೀಮ್ ಪರ್ಫಾರ್ಮ್ ಅಂತ. ಅಂಚ ಅದು ಜನಕಲ್ನ ಪಬ್ಲಿಕ್ನ ರೆಸ್ಪಾನ್ಸ್ ಬಂದ ಗೊತ್ತಾಪುಜಿ. ಎಡ್ಡೆ ಅಜ್ಜಿಡ ಸೀದಾ ನೆರ್ಪಿನಿ. ನಮ್ಮ ಸಚಿನ್ ಪೂರ ನಿರೋದು ತುಲೆ ಮುರಾನಿ ಮೆಸ್ಸಿ ಕೋರ್ ಮತ್ತೆ ಆನೆ ಇಲ್ಲ ಬದು ಕಲ್ದಕ್ಕದೆ ಆತ ಮಲ್ಲ ಇದು ಗೊತ್ತ football match. So it's like that, life is like that for artist also. So ಇದು please concentrate and come out well. You should be the star of Dakshina Kannada. All the best, thank you very much. ವಾ ವಾ, ಬಾರಿ ಶೋಕದ ಕಮೆಂಟ್ ತಿಕ್ಕಂಡು. ಅಕೆ ಇರಿಗೆ ಇರು ಈ ವೇದಿಕೆ ಹಿಡ್ದ ಹತ್ರ ಮಸ್ತ್ ಪಿಕ್ಚರ್ ಮಾತ್ರ ಆಕ್ಟಿಂಗ್ ಮಲ್ತೊಂದುಲ್ಲಾರೆ. ಎಕ್ಕ ಸಕಡ ಒಂಜಿ ಕುಡಿನ ಆಕ್ಟಿಂಗ್ ಮಲ್ತಾರೆ ಮಾತಾಡಕ್ಲ. ಒಂದು ನಿಮಿಷ. Yes. ಒಂದು ಕುಡಿ ಇದಕ್ಕಿಂತ ಏತ್ ಪಿಕ್ಚರ್ ಆಕ್ಟ್ ಮಂತಾರೆ ಇರುತ್ತೆ? ಐನ್ ಪಿಕ್ಚರ್. ಐನ್ ಮಂತಾರೆ. ವೆರಿ ಗುಡ್, ವೆರಿ ಗುಡ್. ನನ್ನ ಏತುಂಡು ಕೈಟು? ರಡ್ಡು ಮೂಜಿ. ಮೂಜಿ ಉಂಡು. ಅತ್ತ ಕುಡಿತ ಮನ್ಪ್ಲೆ. ಎಸ್, ಎಕ್ಕ ಸಕಡ ಒಂಜಿ ಕುಡಿತ ರೋಲ್ ಮಲ್ದೇರ್ ಆ ಒಂಜಿ ಮನ್ಪ್ಲೆ. ಸೊ ಜೋರಾನ ಚಪ್ಪಾಳೆ ಕೊರೋಡು ಮಾತಾಡ್ಲಾ. ಮಾನವೇರೆ, ನಮ್ಮ ಏಪಲ ಪರ್ನಾಗ ಕಾಲಿ ಪರ್ರೆ ಬಲ್ಲಿಗೆ, ಐಕ್ ಐಸ್ ಪಾಡ್ದು ಪರೋಡಿಗೆ. ಒಂಜಿ ವೇಳೆ ಐಸ್ ಪಾಡ್ದು ಪರ್ನಂದಾಂಡ ನಮ್ಮ ಲಿವರ್ ಫ್ರೆಶ್ ಉಪ್ಪುಂಡುಗೆ. ಫ್ರಿಜ್ ಹಿಡ್ದೀತನ ಬಂಗುಡೆದ ಲೆಕ್ಕ. ಜೋರಾನ ದಾಟಿ ಬಿಡ್ಲೆ. Thank you so much. ಇನಿತ ಈ ಒಂಜಿ ಸಂಜಿಕೆನ ಮುಗಿಪುನಂಚಿನ ಬಡ್ತು ಖಂಡಿತವಾದ್ಲ ತೆಲ್ತು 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 ನಿಕ್ಲೆಗ್ ಬಚ್ಚುದು ಪೂ ಒಂಚೂರು ಸಮಾಧಾನ ತೊಂದರೆ ಯಾಕೆ ಬಂಡ ಯಾನ್ ಪಿದೊಡ್ ನಂಚಿನ ಪೊರ್ತು ಎಂಗ್ಲ ಮಾತ ಪಿದೊಡ್ ನಂಚಿನ ಪೊರ್ತು ನನ್ನ ದುಂಬುದ ಸಂಚಿಕೆಡ್ ಕುಡ ದಿಕ್ಕಿಗ. ಅರೆ ಮುಟ್ಟ ತೂವೊಂದು ಪ್ಲೇ ನಮ್ಮ ಟಿವಿ. ಐಕ್ ದುಂಬು ಪನ್ಪುನಂಚಿನ ವಿಚಾರದಾದ ಪಂಡ ನಾನೇ ಒಂಜಿ ಕಾರ್ಯಕ್ರಮ ಇತ್ತೊಂಜಿ ಪೊರ್ಲ ಕಂಡಿಡ್ ಮೂರ್ತು ಬಡುಂದಾಡ ಕಾರಣ ಬೂತರು ಸುಮಾರು ಜನ ಉಲ್ಲೆರ್. Ken Properties, Citadel Developers, A K Builders and Developers, Mata Builders and Developers, Aruna Masalas, ಅಂಚನೆ Sun Premium refine sunflower oil. ನನ್ನ ದುಂಬದ ಸಂಚಿಕೆಗೆ ಕೂಡ ದಿಕ್ಕಿಗ. ಅರೆಮುಟ್ಟ ನಮಸ್ಕಾರ. What comedy.